ಸತ್ಯ ಚಿತ್ತುಲೆನು ನೆನವರಿಕೆ ಮಂತೊಂದು ಚಾವಡಿಡಿ ಇತ್ತಿನ ಗಣ್ಯರೇ ಈ ಲೇಸಿಗು ಬೈದಿನ ಬಿನ್ನೆರೆ ನಿಕ್ಲೆಗೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಎಡ್ಡೆಪ್ಪುಲು ಬೊಳ್ಳೆ ಬೊಲ್ಪುಡು ಮಿಂಕೊಂದಿಪ್ಪುನ ಉತ್ತಮ ವಾಗ್ಮಿಯಾಯನ ಜಿಲ್ಲಾ ಸದಸ್ಯರು ಬೊಕ ಸಾಮಾಜಿಕ ಕಾರ್ಯಕರ್ತರಾಯನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಮೇರು ಇನಿತ ಈ ಲೇಸಿಗು ಬೈದೆರ್ ಮೇರೆಗೂ ಮೋಕೆದ ಸ್ವಾಗತ ಮೇರೆಗೂ ಪೂ ಕೊರ್ದು ಸ್ವಾಗತ ಮನ್ಪೊಡು ಬಂದು ದಿವ್ಯಜ್ಯೋತಿ ಟೀಮ್ದ ಸದಸ್ಯರಾಯನಂಚಿನ ವಿದ್ಯಾ ಶೆಟ್ಟಿ ಮೇರು ಕೇನೊಂದು ರಸಾಯನಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರು ಬೊಕ ಅಧ್ಯಕ್ಷರು ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಜೀವ ರಸಾಯನಶಾಸ್ತ್ರ ಕಾರ್ಯಕ್ರಮದ ಸಂಸ್ಥಾಪಕರು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಟೀಮ್ದ ಅಧ್ಯಕ್ಷರಾಯನಂಚಿನ ಗಣೇಶ್ ನಾಯಕ್ ಮೇರನ್ನ ಸ್ವಾಗತ ಕೋರೊಂದಿಲ್ಲೆ ಮೇರೆಗೂ ಪೂಕೊರ್ದು ಮಾನಾದಿಗೆ ಮನ್ಪೊಡು ಪಂದು ನಮ್ಮ ದಿವ್ಯಜ್ಯೋತಿ ಟೀಮ್ದ ಕೋಶಾಧಿಕಾರಿಯಾಯನಂಚಿನ ಸುನೀಲ್ ಕೇವಿ ಮೇರನ್ನು ಅಂಚನೆ ಈ ಕಾರ್ಯಕ್ರಮ ಬೈದಿಂಚಿನ ರಾಘವ ಪೂಜಾರಿ ಮೇರೆಲ್ನ ಸ್ವಾಗತ ಕೋರಲಿಲ್ಲ ಮಾತೆರೆಲ್ಲ ಸ್ವಾಗತ ಮಂತಿನ ಇರೆಗ ಸೋಲ್ಮೆ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ ತಂಡದ ಬಗ್ಗೆ ಕೆಲವು ವಿಚಾರದಲ್ಲಿ ಪನೇರೆ ಬರೋಂದುಲ್ಲೇರು ಕುಮಾರಿ ವಂದನಾ ಶೆಟ್ಟಿ ತುಳುವ ಪೆರಿಯಕ್ಲಿಗೂ ಬೊಕ್ಕ ಸೇರ್ದಿ ಬಿನ್ನೆರೆಗೂ ತರೆತ ಗಾವೊಂದು ಈ ದಿವ್ಯಜ್ಯೋತಿದ ಮಾತ ಸದಸ್ಯರಿಗೂ ಬೊಕ್ಕ ಅಕ್ಲೆರ ಕುಟುಂಬದಕ್ಲೆಗೂ ನಿಕ್ಲೆರ ಮೋಕೆದ ತುಳುವ ಪೊಣ್ಣು ವಂದನಾ ಶೆಟ್ಟಿ ಮನ್ಪುನ ನಮಸ್ಕಾರ ದಿವ್ಯಜ್ಯೋತಿದ ಬಗೆಟ್ ರಡ್ಡು ಪಾತೆರೆಗಾದು ನಿಕ್ಲೆರ ದುಂಬುಗು ಉಂತುದ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ದೈ ಇನಿಕು ಮಲ್ಲ ಮರವಾದ ಬೆಳೆದುಂಡು ಈ ಸಂದರ್ಭಡ್ ಸುರುಕು ದಿವಂಗತ ವಾಸು ಪೂಜಾರಿ ಎಂತೊಂದು ಈ ಲೇಸುನು ಸುರು ಮನ್ಪುಗ ಸತತವಾದ 43 ವರ್ಷದ ಲೆಕ್ಕ ಇಜ್ಜಂದಿನಾತ್ ಸಮಾಜಮುಖಿ ಬೇಳೆನು ಮಂತೊಂದು ಬತ್ತಿನ ಸಂಘ ಅವೇನು ಮತ 11 ಬತ್ತಿನ ಈ ದಿನ ಯಾರಂದು ಐಟಿ ಕೆಲವು ವಿಷಯಲೇನು ಪನ್ಪೆ ಸತತವಾದ ಸಾರತ್ತ ಓರ್ಮನುತ್ತ ಎನ್ಪಡಿಂಚ ಪರಿಸರಡ್ ಓಲ್ಲೆ ಕ್ರಿಕೆಟ್ ಪಂದ್ಯಾಟ ಆದಿತ್ನಲ ಭಾಗವಹಿಸಿದ ಸತತ ಬಹುಮಾನಗೆಂದಿನ ಹೆಗ್ಗಳಿಕೆ ನಂಕುಂಡು ನಮ್ಮನೆ ಕೈತಳ್ಳು ಇಪ್ಪಿನ ಶ್ರೀ ರಾಜರಾಜೇಶ್ವರಿ ಅಪ್ಪನ ಸಾರ್ವಜನಿಕ ಗಣೇಶೋತ್ಸವಡು ಸತತವಾದ 15 ವರ್ಷ ಪಿಲಿಯೇಸ ಕೊನ್ನ ತಂಡ ಬಂದು ಸುರುತ್ತ ಮಾನಾದಿಗೆ ನಂಕುಂಡು ಅಂಚೆನೆ ನಮ್ಮ ಪಂಡಿತ್ ಹೌಸ್ ಪರಿಸರಡು ಇನಿ ಒಟ್ಟ ಏರು ಮನ್ಪಂದಿನ ಸ್ವಚ್ಛತಾ ಆಂದೋಲನ ಕಾರ್ಯಕ್ರಮನು ಒಂಜಿ 150 ಜನನು ತಂಡನು ಪತ್ತೊಂದು ಮಂತಿನ ಹೆಗ್ಗಳಿಕೆ ನಂಕುಂಡು ಅಂಚೆನೆ ಶ್ರೀ ರಾಜರಾಜೇಶ್ವರಿ ಅಮ್ಮನ ಪೇಟೆ ಸವಾರಿದ ಸುರುತ ಕಟ್ಟೆ ಪಂಪಿನ ಮಾನಾದಿಗೆಲ ನಂಕುಂಡು ತಾರೀಖ್ 4/2/2023 ಈ ದಿನ ತಾನಿ ನಮ್ಮ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮ ಉಳ್ಳಾಲ ವಲಯಡು ಏರ್ಲ ಮನ್ಪಂದಿನ ಕಾರ್ಯಕ್ರಮ ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ಪೊಳಲಿ ಅಮ್ಮನ ಕಡೆ ಕಾರ್ಯಕ್ರಮ ಇನಿಕ್ಕಲ ಐತಿಹಾಸಿಕ 5,000 ಜನರ್ಲ ಜಾಸ್ತಿ ಅನ್ನ ಸಂತರ್ಪಣೆ ಕೊಡ್ತಿನ ಮಾತೆರೆಲ್ಲ ಅಮ್ಮನಡೆ ಪಾದಯಾತ್ರೆದ ಮೂಲಕ ಲೆತೊಂದು ಪೋಪಿನ ಕೀರ್ತಿ ನಂಕುಂಡು ಇತ್ತೆ ನಮ್ಮ ತಂಡದ ಎನ್ಪಟ್ಲ ಜಾಸ್ತಿ ಸದಸ್ಯರುಳ್ಳೇರು ಪನಿಯರೆ ಹೆಮ್ಮೆ ಆವೊಂದುಂಡು ಇನಿತ ದಿನ ಮಲ್ತೊಂದು ಇಪ್ಪಿನ ಆಟಿನ ಒಂಜಿ ದಿನದ ನೆಂಪು ಬೊಕ್ಕ ಕರಿನವಾರ ಒಂದಿನ ಆಟೋಟ ಸ್ಪರ್ಧೆ ದಿವ್ಯಜ್ಯೋತಿದ ಹಿರಿಮೆಗೂ ಒಂಜಿ ಹೊಸ ಗರಿಯಾದ ಸೇರ್ಪಡೆಯಾತುಂಡು ಈ ವರದಿನು ಪನಿಯರೆ ಅವಕಾಶ ಮಂತು ಕೊಡ್ತಿನ ನಮ್ಮ ತಂಡದ ಮಾತಾ ಸದಸ್ಯರಿಗೂ ಸೊಲ್ಮೆಲು ಸಂದಾಯವಂತ ಒಂದುಲ್ಲೇ ಎಂಬ ನುಡಿಯಂತೆ ಬಾಲ ಪ್ರತಿಭೆಯನ್ನು ಹೊರಮುಚ್ಚುವಲ್ಲಿ ಪೋಷಕರ ಹಾಗೂ ಶಿಕ್ಷಕರ ಪ್ರೋತ್ಸಾಹವು ಅತ್ಯಗತ್ಯವಾಗಿದೆ ಎಂದು ನಾವೆಲ್ಲ ಸೇರಿ ಅಂದರೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಇವರ ವತಿಯಿಂದ ಸನ್ಮಾನ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಇದರ ಕಾರ್ಯಕರ್ತರಾದ ಯತೀಶ್ ಶೆಟ್ಟಿ ಮತ್ತು ಶ್ವೇತಾ ಶೆಟ್ಟಿಯವರ ಮುದ್ದಿನ ಮಗಳು ಆರಾಧ್ಯ ಬಿ ಶೆಟ್ಟಿ. ಇವಳು ಕೆನರಾ ಹೈಸ್ಕೂಲ್ ಡೊಂಗರಕೇರಿ ಮಂಗಳೂರು ಇಲ್ಲಿ 6ನೇ ತರಗತಿಯಲ್ಲಿ ವ್ಯಾಸಂಗ ಮಾಡುತ್ತಿದ್ದಾಳೆ. ಈ ಬಾಳೆ LKGಯಲ್ಲಿಯೇ ಭಗವದ್ಗೀತೆ ಶ್ಲೋಕವನ್ನು ಕಂಠಪಾಠ ಮಾಡಿ ತನ್ನ ಪ್ರತಿಭೆಯನ್ನು ಹೊರಹೊಮ್ಮಿದ್ದಾಳೆ.
ಸಂಗೀತದಲ್ಲಿ ಹೆಚ್ಚಿನ ಆಸಕ್ತಿಯನ್ನು ಹೊಂದಿರುವ ಇವಳು ಯಾವುದೇ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಲ್ಲಿ ಭಕ್ತಿಗೀತೆಯ ಮೂಲಕ ತನ್ನ ಪ್ರತಿಭೆಯನ್ನು ತೋರಿಸಿಕೊಟ್ಟಿದ್ದಾಳೆ. ಇಂದಿನ ಈ ಕಾರ್ಯಕ್ರಮದಲ್ಲಿ ಕೂಡ ಹಾಡುವ ಮೂಲಕ ತನ್ನ ಪ್ರತಿಭೆಯನ್ನು ನಿಮ್ಮೆಲ್ಲರ ಮುಂದೆ ಹೊರಹೊಮ್ಮುತ್ತಿದ್ದಾಳೆ. ಇಂತಹ ಬಾಲ ಪ್ರತಿಭೆಯನ್ನು ಸನ್ಮಾನಿಸುವುದು ನಿಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಇವಳ ಮುಂದಿನ ಜೀವನ ಅತ್ಯಂತ ಯಶಸ್ವಿಯಾಗಿಯೂ ಉಜ್ವಲವಾಗಿಯೂ ಬೆಳಗಲಿ ಹಾಗೂ ನಮ್ಮ ಊರಿನ ದಿವ್ಯಜ್ಯೋತಿ ಎಂಬ ಬೆಳಕು ಎಲ್ಲೆಡೆ ಪ್ರಜ್ವಲಿಸಲಿ ಹಾಗೂ ದೇವರು ಈ ಮಗುವಿಗೆ ಆರೋಗ್ಯ ಭಾಗ್ಯವನ್ನು ಕರುಣಿಸಲಿ ಎಂದು ಹೇಳಿ ನನ್ನ ಒಂದೆರಡು ಮಾತುಗಳನ್ನು ಕೊನೆಗೊಳಿಸುತ್ತೇನೆ. ಮಗಳನ್ನ ಗುರುತಿಸುವುದು ಸನ್ಮಾನ ಮಂತಿನ ಎನ್ನನೇ ಟೀಮ್ ಆಯ್ನ ದಿವ್ಯಜ್ಯೋತಿದ ಪ್ರತಿಯೊಂದು ಕಾರ್ಯಕರ್ತರಿಗೆ ನಾನು ಧನ್ಯವಾದ ಕೊಡೋದಿಲ್ಲ. ಅಲ್ಲಿಗೆ ನನ್ನ ಏತು ಸನ್ಮಾನ ದಿಕ್ಕುನು ಪಂಪನ ಮುಖ್ಯ ಆಯ್ತು ಸುರುಕೇರಿ ಗುರುತಿಸೋದು ಸನ್ಮಾನ ಮಂತ್ರಿ ಪಂಪನ ಮುಖ್ಯ. ಎನ್ನ ಮಗಳು ದಿವ್ಯಜ್ಯೋತಿನ ಈ ಸನ್ಮಾನನು ಅಲ್ಲ ಜೀವನ ಪರ್ಯಂತರ ಮರಪಾಯಲ್ ಪಂಪನ ಒಂಜಿ ಭರವಸೆಯನ್ನು ಕೊರೊಂದು ಸನ್ಮಾನ ಮಂತಿನ ಮಾತರೆಗಳ ಧನ್ಯವಾದ ಪನ್ನೊಂದಿಲ್ಲ. ರಾಜರಾಜೇಶ್ವರನ ಈ ಒಂದು ಪರಿಸರಗಳು ಅವನಿಗೆ ಉದ್ಘಾಟನೆ ಮಾಡ್ಕೊಂಡು ಯೋಗ ಅಂಕಲು ದೇವರು ಕೊಡ್ತಾರತ್ತ ಈ ಸಂಘದ ಕುಲಂಗಳಿಗೆ ಒದಗಿಸ್ಕೊಡ್ತಾರತ್ತ ಅವೇನಲ್ಲ ಪುಣ್ಯ ಮಾಡಿದ್ರೆ ಈ ಜವಾಬ್ದಾರಿ ಪೂರ ಅಕಲೇ ಕೊಡ್ತಾರೆ ಪನಿಯನಿಗಳಿಗೆ ಗೋಲ್ಬಾಬನ ವಿಷಯ ಅಂತ ಮಾತನಾಡ್ತಾರೆ. ನಾನು ಕೋರುವ ನಮಸ್ಕಾರಗಳು. ನಾನು ಇಂದು ಆಟಿಕಳಂಜನ ಕುರಿತು ಮಾತನಾಡಲು ಇದ್ದೇನೆ. ತುಳುನಾಡಿನ ಆಚರಣೆ, ಸಂಸ್ಕೃತಿ, ಸಂಪ್ರದಾಯಗಳೆಲ್ಲವೂ ವಿಭಿನ್ನ. ಇಲ್ಲಿರುವ ಆಚರಣೆಗಳು ಬೇರೆಲ್ಲೂ ಕಾಣಿಸುವುದಿಲ್ಲ. ಅಂತಹ ಒಂದು ಪದ್ಧತಿಗಳಲ್ಲಿ ಆಟಿ ತಿಂಗಳಿನಲ್ಲಿ ಊರಿನಲ್ಲಿ ತಿರುಗಾಡುವ ಆಟಿಕಳಂಜ ಒಂದು. ಆಷಾಢ ಮಾಸದಲ್ಲಿ ಆಟಿಕಳಂಜ ಮನೆ ಮನೆಗೆ ಭೇಟಿಯಾಗುತ್ತದೆ. ನಮ್ಮ ನಾಡನ್ನು ದುಷ್ಟಶಕ್ತಿ ಪ್ರವೇಶ ಮಾಡದಂತೆ ತಡೆಯುವ ದೈವಿಕ ಶಕ್ತಿ ಈ ಆಟಿಕಳಂಜ ಎಂಬ ನಂಬಿಕೆ ಇಲ್ಲಿನ ಜನರದ್ದು. ಆಟಿ ಅಂದರೆ ಆಷಾಢ, ಕಳಂಜ ಅಂದರೆ ಕಳೆಯುವವನು ಎಂದರ್ಥ. ಪುರಾಣದ ಪ್ರಕಾರ ಹಿಂದಿನ ಕಾಲದಲ್ಲಿ ಆಷಾಢ ಮಾಸದಲ್ಲಿ ತುಳುನಾಡಿನಲ್ಲಿ ಭೀಕರ ಕಾಯಿಲೆಯೊಂದು ಎದುರಾಗಿತ್ತು. ಇದರಿಂದ ಜನ ನರಳಾಡುತ್ತಿದ್ದನ್ನು ಕಂಡ ಬ್ರಹ್ಮದೇವನು ಆಟಿಕಳಂಜನನ್ನು ಸೃಷ್ಟಿ ಮಾಡಿದನೆಂಬ ನಂಬಿಕೆ ಇದೆ. ಧನ್ಯವಾದಗಳು. ಅರಮನೆ ಬರ್ತಾ ಇದ್ರ ದಿಕ್ಕ ಕಣ
ಆಟಿಡೊಂಜಿ ದಿನದ ನೆಂಪು ನಿಜವಾದಲ್ಲ ಆಟಿಡೊಂಜಿ ದಿನದ ನೆಂಪುಡ್ದಲ್ಲ ಒಂಜಿ ಕೂಡು ಕುಟುಂಬದ ಕೂಡಾಟಿಕೆದ ಒಟ್ಟುಗು ಒಂಜಿ ಎಲ್ಲಿಯ ಸಂಘಟನೆಗೆ ಇತ್ತು ಮಲ್ಲ ಶಕ್ತಿ ಉಂಡತ ಪಂದು ತೋಜಾದ ಕೊರ್ನಂಚಿನ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ನಮ್ಮ ತಂಡದ ಮಾತೆರೆಗಲ ಸೋಲೈತದು ತಲೆ ಬಗ್ಗಾದ ಬೆರಿ ಬಗ್ಗಾದ ಅಕ್ಲೆಗೆ ಸೊಲ್ಮ ಸಂದಾಯ್ತ ಮಂತೊಲ್ಲ ಬಂದ್ವ ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಪಂಡದ ಜೋಕ್ಲೆನ ತುಯ್ಯ ಕೂಡಿ ಬಾಳಿದರೆ ಸ್ವರ್ಗ ಸುಖ ಪನ್ಪಿಲಕನೆ ಕನ್ನಡೊಂಜಿ ಗಾದಣ್ ಹಿರಿಯಕ್ಕಳು ಪಂತೇರು ಕರೆಕ್ಟ್ ಅರಿ ಬೆಳ್ತಿದ ನುಪ್ಪು ದಿಯೋಡಂದಾಂಡ ಆ ನುಪ್ಪು ಬೈತಂಡ ಪಂಡದು ಇಡೀ ಕರತ್ತ ಅರಿನ ನಮ್ಮ ತೂಪುನತ್ ರಡ್ಡು ಅರಿನ ದೈತದ ಬೈತಂಡ ತೂಣಂದಾಂಡ ಆ ನುಪ್ಪು ಬೈತಂಡ ಪಂದು ಗೊತ್ತಾಪುಂಡು ಆಯ್ತಾ ಇಡೀ ಪೆರ್ಮೆ ಇನಿ ಒರಿಯಡ್ದು ಒರಿಯನ ಪುದರ ಪಂಡ ಒರಿಯಗ್ ಬೇಜಾರವದ ಅನ್ನ ಒಂಜಿ ಸಂಘಟನೆಗೆ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಕ್ರೀಡಾ ಕ್ಷೇತ್ರೋಡು ಇತ್ತು ಮಾತ ಸಾಧನೆ ಮಲ್ಪರ ಶಕ್ತಿ ಉಂಡು ಐತ ಪಿರಾವುಡು ಬೆರಿ ಮುಲ್ಲಾದ ಎನ್ನ ಪಂಡಿತ ಉಸುರು ಈತ ಅಪ್ಪೆಲ್ಲ ಸಂಘಟನೆ ಆವಂದಿಲ್ಲ ಪನ್ಪನೇಕ ಬಹುಶಃ ಒಂದು ದಿವ್ಯ ಜ್ಯೋತಿದ ಬೆರಿ ಸಗಾಯಾದ ರಾತ್ರ ಪಗೆಲಿ ನಿದ್ರದಂತೆ ಬೆನ್ಪುನ ಒಂಜಾತಿ ಎನ್ನ ಮೆಗ್ಗಿ ಪಲಾಯನಕಲ್ಲ ಸಾಧನೆ ಪನೆರೆ ಬಾರಿ ಒಂಜಿ ಕುಸಿತ ವಿಷಯ ಐಕ್ ನನರ ಜೋರಾಯಿನ ಹೊರಟು ತಾಟಿ ಬಟ್ಟಲೆ ಕರಿನ ಒಂದೇ ದಿನೋಡ್ದು ಮುಂಚ ಯತಿಶಣ್ಣೆ ದಿನೊಟ್ಟು 4 ಸಲ ವಾಯ್ಸ್ ಮೆಸೇಜ್ ಒಂಜಿ 2 ಸಲ ಕಾಲ್ ಉಪ್ಪುಂಡು ಅಕ್ಕ ಎಂಕ್ಲೊಂಜಿ ಇಂಚಿನ ಅಟ್ಟಣೆಗೆ ಪಿದಾಡ್ದ ಯಾನ್ ಲಾಶಕ್ಕಲೆ ಕಡಲ್ಪ ಪಾತೆ ಹೊಂದಿತ್ತ ಎಂಕಲ್ನ ಮಾತ ಪ್ರಾಯೋರ್ದೆಚ್ಚ ಮನಸ್ಸು ಕುಲ್ಲೊಂದು ಬತ್ತಂಡದ ಅನ್ನ ಒಂಜಿ ಪೊರ್ತುಡು ಒಂದುವೇ ಸಂಘಟನಾತ್ಮಕವಾದ ಪೋಂದು ಉಪ್ಪುನಗ ಬೇತೆ ಬೇತೆ ಸಂಘಟನೆಡು ನಿಖಲ್ ಕೊರ್ನ ಆಶೀರ್ವಾದೋಡು ಒಂಜಿ ರಾಜಕೀಯ ವ್ಯಕ್ತಿ ಇರ್ದಿಲ್ಲ ಸಾಮಾಜಿಕ ಕಾರ್ಯಕರ್ತೆಯಾದ ಪೊಲ್ಲಪುನ ತುಯಿನಂಚಿನ ಪೊಣ್ಣು ಮಗಲಿಯಾನ್ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋನಾಗ ಬೇತೆ ಬೇತೆ ಬಹುಶಃ ನಿಖಲ್ ಆಶೀರ್ವಾದೋಡು ರಾಜ್ಯ ಮಟ್ಟದ ರಾಷ್ಟ್ರ ಮಟ್ಟದ ಒಂಜಾತ ಕೌನ್ಸಿಲಿಂಗ್ ಉಪ್ಪು ಅತನ ತರಬೇತಿ ಉಪ್ಪು ಇಂಚಿನ ಮಾತೆಕ್ಕಲ ಪೋನಾಗ ಯಾನ ತುಯಿನವು ಸಂಘಟನೆ ದಕ್ಕಲು ಭಾರಿ ಖರ್ಚು ಮಲ್ಪೇರು ಪೊರ್ಲುಡು ಕಾರ್ಯಕ್ರಮ ಮಲ್ಪೇರು ಅಂಡ ಅಲ್ಪ ಬರ್ಪನ ಶೋ ಪೀಸ್ ಮಾತ ಬೇತೆ ಕಡೆ ಹಿಡ್ದೆ ಅದು ಪುಂಡು ಪಿದ ಹಿಡ್ದೆ ಇನಿ ನಿಖಲು ಪಾಡಿನ ದುತ್ತೈ ತಡೆದ ಪತ್ತಿನ ಈ ನಿತ್ತ ಚಾವಡಿಡು ಮಂತಿನ ಲೇಸಡ್ದ ಪತ್ತಿನ ಮಾತಲ್ಲ ತುಳುವಪ್ಪೆಗೆ ಖಂಡಿತವಾದಲ್ಲ ಸಂದೈ ತಾಪುಂಡು ನೊಂಜಿ ಆಟಿದೊಂಜಿ ದಿನತ ನೆನಪತ್ತು ನಮ್ಮ ತುಳುನಾಡನು ತುಳುನ ಸಂಸ್ಕೃತಿನ ಉರಿಪಾವನ ಮಲ್ಲ ಮರ್ಗಿಲ್ಗೆ ನಿಖಲು ಕೈಪಾಡ್ದಾಗ ಬಂದುಳೆ ನೇನು ನಿರಂತರವಾದ ಒಂಜಿ ದಿನತ್ ನಿಖಲು ದಾದ ಇನಿ ಕಿನ್ನೆ ಜೋಕ್ಲೆಡ ನಮ್ಮ ತುಳುತ ನಮ್ಮ ಸಂಸ್ಕೃತಿದ ನೆಲೆನು ಒರಿಪಾಯ ಪಿದಾಡ್ದಾಗ ಒಂದು ನಿರಂತರವಾದ ಪೋಣುಂದಾಂಡ ನಮ್ಮ ಜೋಕುಲು ಸಾಧಿ ತಪ್ಪಾಯಿರ ಪನ್ಪುನ ನಂಬೋಳಿಗೆ ಇನಿ ಮುಲ್ಪದ ಮಾತ ದೈವದೇವೇರ್ನ ಆಶೀರ್ವಾದಡು ನಡಪು ಐತ ಪೆರ್ಮೆದ ಕೀರ್ತಿ ದಿವ್ಯ ಜ್ಯೋತಿ ದಕ್ಲೆಗೆ ಬರಡು ಪನ್ಪುನ ಎಡ್ಡೆಪ್ಪುನು ಮಾತಾ ಕ್ಷೇತ್ರದ ದೈವದೇವೇರಡ ನಟ್ಟೊನ್ವೆ ಮಿತ್ತ ಚಾವಡಿಡು ಓಲಗಾಯನ ಎನ್ನ ಮಾತೆಯ ಬಾರಿ ಕಿನ್ನೆಪ್ರಾಯಡು ಮದಿಮ್ಯಾದ ಈ ಊರಿಗೆ ಬತ್ತುಪ್ಪುನಗನೆ ಒಂಜಾತು ಪೊಲಬು ಕೊರ್ದು ಎಂಕ್ಲನ ಸಂಸಾರಗು ಹಿರಿಯಕ್ಲಾದ ಇಚ್ಚಿನಂಚಿನ ರಾಘವಣ್ಣೆ ಸಂಪ ದಯಪಣ್ಣಗ ಅಕ್ಲನ ಪುದರ ಪನುಡಾಪುಂಡು ಆ ಪಂಡಿತ ಔಷಧಂಚಿನ ನೇಟ್ ಈ ಪ್ರಾಯಡ್ಲ ತನ್ನನೇ ಆಯ್ನೊಂಜಿ ಸ್ವಂತ ಕಿನ್ನೆ ಅಂಗಡಿ ದೊಟ್ಟುಗು ಇಂಗ್ಲ ದಾಯರನ ಉಲ್ಲೇಖಮಂತ ಪಂಡಂದಾಂಡ ಮಿತ್ತ ಚಾವಡಿಡು ಜೋಕುಲ ಪಿಲಿನ ಅಲಿಪನಗ ಬತ್ತದು ತನ್ನ ಸ್ವಂತ ಸಂಪಾದನೆದ 4 ನೋಟುನ ದೆತ್ತದ ಎಂಗ್ಲ ರಾಘವಣ್ಣೆ ಜೋಕ್ಲೆಗೆ ಪಾಡಿ ಒಂದು ಪನ್ಪನೆ ಸೆಲ್ಫ್ ಕಾನ್ಫಿಡೆನ್ಸ್ ಇಂಗ್ಲಿಷ್ ಬೋರ್ಡ್ ಹಾಪುಂಡು ತುಳುತ ಕಜ್ಜ ನೇತ ಒಟ್ಟುಗು ಮಿತ್ತ ಚಾವಡಿಡು ಈ ಒಂಜಿ ದಿವ್ಯ ಜ್ಯೋತಿದ ಗುರ್ಕಾರ್ಲೈನ ಗಣೇಶ್ ಎಣ್ಣೆ ಮಾತು ಕಡಿಮೆ ಕೆಲಸ ಜಾಸ್ತಿಂದ ತೂನಗನೆ ಗೊತ್ತಾಪುಂಡು ಸದಾ ತೆಲಿಕೆದ ಸುಮಾರು ವರ್ಷದಿಂದ ತೂಪೆ ಖಾಲಿ ಒಂಜಿ ಸ್ಮೈಲ್ ಮಾತ್ರ ಅಂಚನೆ ಎನ್ನೊಟ್ಟಿಗೆ ಒಂಜಿ ಮಲ್ಲಕ್ಕೆ ಅದೆಲ್ಲ ಒಲ್ಲೆರು ಬಂದುಳೆ ಏನ ನೀನು ಯತಿಶಣ್ಣೆ ಪಂತಿನವು ಒಂಜಾತ ಆಟಿದ ಪೊಲ್ಲ ಬಂದು ಅತ್ರ ತನ ಮೂಲ ಸುನೀಲ್ ಬತ್ತದ ಬಂಡೆ ಒಂಜಿ ಪೊಂತೆ ಬತ್ತೆರಂಡೆ ಯಾವುದು ಅಪ್ಪು ಕೋಡೆನೆ ಪಂದೆ ಇಜ್ಜಕ್ಕಪ್ಪ ನೋಡೋದು ಮಸ್ತ್ ಖುಷಿ ಅವನುಂಡು ಬಂದುಳೆ ಒಂಜಿ ಕಡಿಟ ಪನ್ಪ ತುಳು ಧರ್ಮ ಸಂಸ್ಕೃತಿ ಮಾಜೊಂದುಂಡು ನಮ್ಮ ಜೋಕುಲು ಸಾಧಿತತ್ತೊಂದು ಪೋತೇರಂದು ಖಂಡಿತ ನಮ್ಮ ಜೋಕುಲು ಸಾಧಿತತ್ತದಿಜರು ನಮ್ಮ ಜೋಕುಲೇನು ನಮ್ಮ ಸಾಧಿಡು ಬುಡುಂಡ ಖಂಡಿತವಾದಲ್ಲ ಸಾಧಿ ತಪ್ಪುವೇರು ಐಕ ದಿವ್ಯ ಜ್ಯೋತಿ ದಕ್ಕಲು ಸದ್ದಿಲ್ಲದೆ ಸುದ್ದಿ ಮಾಡದೆ ಪ್ರಯತ್ನ ಮಂತೊಂದುಲ್ಲೆರು ಪಂಡದು ಎನ್ನ ಒಂಜಿ ಆತ್ಮಾವಲೋಕನ ಒಂದುಂಡು ಬರೀ ಕಾರ್ಯಕ್ರಮ ಪಂಡ ಒಂಜಾತ್ ಎಕಡ ನಮ್ಮ ಯತಿಶಣ್ಣೆ ಪಲ್ಲಕ ಕಾಂಡೆ ಮಂತಿನ ಮರ್ವಾಯಿ ಪುಂಡಿ ಹಿಡ್ದು ತಿಮರ ಚಟ್ನಿ ಹಿಡ್ದು ಪರಂಗು ಅವು ಇಜ್ಜಿಂದಾಂಡೆ ಎಲ್ಲೇ ಪೋದಿಲ್ಲ ತಿನ್ನೋಲಿ ಅಂಡ ಬಂಜಿದ ಬಡ ಹುಡ್ದುಲ್ಲ
ಜ್ಞಾನದ ಬೊಡವು ಏಪ ನಮಗೆ ಹೆಚ್ಚ ಹಾಪುಂಡ ಆನಿ ನಮ್ಮ ಇಲ್ಲದ ಜೋಕುಲು ಸಾದಿ ತಪ್ಪುಜ ನಮ್ಮ ಸಾದಿ ತಪ್ಪುಜ ಒಂಜಾತು ತುಳುನಾಡದ ಸಂಸ್ಕೃತಿದ ಪೊಲಬುನು ಒರಿಪಾದ ನಮ್ಮ ದುಂಬತ್ತ ಬರ್ಪನ ಜೋಕ್ಲೆಗ್ ಖಾಲಿ ಆಟಿಡೊಂಜಿ ಕೂಟ ಎಂಕ ಕೆಲವಾತು ವಿದ್ವಾಂಸರು ಪನ್ಪೇರು ಇರ್ದಾದಕ್ಕೆ ಪೋಪರ್ ಆಟಿದ ಕೂಟಗ ಆಟಿದ ಕೂಟ ತಾವು ಡಿನ್ನರ್ ತಮ್ಮನ ಖಂಡಿತ ಅಂದ್ ತಿಮ್ಮರ ಚಟ್ನಿ ನೀವು ಹೋಟೆಲ್ ದಕ್ಕೆಲ್ಲ ಶುರು ಮಂದಿದ್ದಾರೆ ಎರಡು ಹೋಟೆಲ್ ದಕ್ಕಲಿತನೇ ಬೇಜಾರು ಮನ್ಪೋಚಿ ಎಂಕ ಏಪಲ್ ಅಪ್ ಟು ಡೇಟ್ಸ್ ಬರೋದು ಹೇಳ್ಕೊಂಡು ಮೇಡಮ್ ನೀವು ಬನ್ನಿ ನಮ್ಮಲ್ಲಿ ಆಷಾಢಕ್ಕೊಂದು ದಿನ ಇದೆ ಇಷ್ಟಿಷ್ಟು ಐಟಮ್ಸ್ ಇದೆ ಅಂತ ಬಹುಶಃ ಅಕ್ಕನ ಕಡೆ ಅನ್ನೋದಿತ್ತೆ ಪ್ರತಿ ವರ್ಷ 10 ವರ್ಷದಿಂದ ಆಟಿ ತಿಂಗಳು ಇತ್ತಿನ ಊರಡಿತ್ತಿನ ಕಲ್ಲೆ ಕನಪರ್ ಕಟ್ಟೆ ಕನರ್ ಮಾತ ತಿಂತಿನ ಜೀವ ಒಂದು ಅಂಚಾದೊಂದು ಗಟ್ಟಿ ಮುಟ್ಟುಂಡು ಆಟಿ ಬತ್ತಂದಾಂಡ ಆಟಿದ ಐನಾಯ್ತಾರಲ್ಲ ಒಲಾಂಡಲ್ಲ ಆಟಿ ತಮ್ಮ ನಡೆ ಉಪ್ಪುನಿಯಾನ್ ಆಟಿದ ಲೇಸಗೆ ನಿಖಲಂಚಿನ ಪ್ರೀತಿಡು ಲೆಪ್ಪುನ ಬಂದುಳು ಎಂಕ್ ಯಾನೇನಿ ಬೈದಿನಿ ದಾದ ಇಂದು ಆಟಿ ಮಾತ ಗೊತ್ತುಂಡು ಪದೊಟ್ಟು ಪಂಡೇರು ಒಂಜಾತು ವಿಶ್ಲೇಷಣೆ ಮಂತೇರು ಆಟಿ ಕಳಂಜೆ ಬತ್ತನು ಬಂಗ್ಲೆ ನಮಕ್ ಮಾತ ಗೊತ್ತುಂಡು ತುಳುಟ್ಟುಲ 14 ತಿಂಗಳುಂಡು ಪಗ್ಗು ಬೇಸ ಕಾರ್ತೇಲ್ ಹಿಡಿದು ಬೊಕ್ಕ ಬರ್ಪು ನಾವು ಆಟಿ ನಿರ್ನಾಲು ನಮಕ್ ಸೋಣ ಆ ಕಾಟಿ ಹಿಡಿದು ಬೊಕ್ಕ ಸೋಣ ಬರ್ಪುಂಡು ಅಡ್ದಕ್ಕ ನಿರ್ನಾಲು ಬೋಂತೇಲ್ ಅಂಚೆನೆ 14 ತಿಂಗಳುಡು ಈ ಆಟಿ ಪನ್ಪು ನಾವು ಕಾರ್ತೇಲ್ ಹಿಡಿದು ಬೊಕ್ಕ ಬರ್ಪುಂಡು ದುಂಬುದ ಕಾಲದ ಹಿರಿಯಕ್ಲಿತ್ತನೆ ಎದುರುಡು ಅಣ್ಣೆರ್ಲ ಉಲ್ಲೆ ಎಂಕೆ ನನವರಕ್ಕೇನು ನಿಕ್ಲೆಗ್ ಬಂಜಿದ ಬಡವು ಗಾಂಡ ಯಾನು ಒಂಜಿ 14 ಆಂಡ್ ಒಂಜಿ ಇರುವ ಗುಂತವೆ 4 ನಿಮಿಷ ಜ್ಞಾನದ ಬಡವು ಬೋಡುಂದಾಂಡ ಎನ್ನೊಟ್ಟಿಗೆ ಸಂಘಟಕ್ಕೆ ಒಂಜಿ 10 ನಿಮಿಷಕ್ಕೆ ಬರ್ಪರಂದಾಂಡ ಕೈದೆರ್ಪೋಡು ಇಜ್ಜಿ ಎಂಕ್ಲೆಗ್ ಹೊರ ಒನಸದು ಪೋಪ ಮಾರ ಐತಾರ ತಿಗಲ್ದ ಕಟ್ಟ ಒಂಜಿ ಬೈದಿನಿಲ್ಲ ಐದೇರು ಪ್ರೀತಿಡು ಹೋದ ಜಪ್ಪು ಅತಂಡ ಟಿವಿಡು ಮ್ಯಾಚ್ ತೋಡು ಪಾಪ ಮೇರೆಗೆ ಕೈ ಪತ್ತು ಸಾಕಾಪುಂಡು ಏರ್ಪೊಂಡಲ್ಲ ಆರ್ಪೋಪು ಚೇರು ಬಯ್ಯ ಮುಟ್ಟಲ್ಲ ಬಂಜಿದ ಬಡವುಗು ಹೊರ ಉಣ್ಣುಂಡ ಪೋಪುಂಡು ಜ್ಞಾನದ ಎಂಕಲ ಮಲ್ಲ ವಿದ್ವಾಂಸರು PhD ಯೂನಿವರ್ಸಿಟಿ ಕಲ್ತಿನಕ್ಲತ್ ಅನುಭವ ಓಲುಪೋಂಡಲ್ಲ ಬಂಜಿದ ಬಡವಿಜ್ಜಿಂಡಲ್ಲ ಮಲ್ಲೆಜ್ಜಿ ಜ್ಞಾನದ ಬಡವನು ಜಿಂಜಾಗ ಪನ್ಪುನ ಅರ್ಬುದಂಚಿನ ಪೊಣ್ಣು ಮಗಲಿ ಅಲ್ಲ ಬಂದುಳು ಯಾನು ಪಲ್ಲಕನೆ ಕಾರ್ತೆಳಿದು ಬೊಕ್ಕ ಆಟಿ ತಿಂಗಳು ನಮ್ಮ ತುಳುವೇರು ಪನ್ಪುನವು ಈ ಆಟಿ ತಿಂಗಳು ಆಟಿಡೊಂಜಿ ದಿನ ಆಟಿಡೊಂಜಿ ಕೂಟ ಮನ್ಪುನ ಪೊರ್ತತ್ ನಮಕ್ ಗೊತ್ತುಂಡು ಈ ಸಲದ ಬರ್ಸ ಆಟಿದ ಒಂಜಿ 4 ದಿನದ ಬರ್ಸ ಎಂಚೆತ್ತಂಡು ಪಣ್ಣಂದಾಂಡ ದುಂಬುದ ಕಾಲಡಿತಂಡು ಪುನರ್ವಸು ಬೊಕ್ಕ ಪುಷ್ಯ ನಕ್ಷತ್ರಲನ ಸಮಾಗಮ ಆನಗ ಪುನರ್ವಸು ನಕ್ಷತ್ರ ಬನ್ನಗ ನಮ್ಮ ಪುಚ್ಚದ ಪುನಲ್ಲ ಪಿದೈ ದಿವರ ಒಂದಿನಂಚಿನ ಬರ್ಸ ದೊಂಬು ಎಂಚ ಕಾಂಡು ಪಂಡಂದಾಂಡ ಅವು ಆನೆದ ಬೇರಿ ಪುಡೌಂಡಿಗೆ ಪನ್ಪುನ ನಂಬೋಳಿಗೆ ಆಟಿ ಅಡ ಸೋಣ ಒಡ ಅಂದ್ ಆಟಿ ಬರ್ಪುನಿಲ ಮೆಲಾನೆ ಆಟಿ ಪೋಪುನಿಲ ನನಲ ಒಂಜಿ ವಾರಂಡು ಎಡ್ಡೆ ಕೆಲಸಗು ಓಲಾಂಡಲ ಮದಿಮೆ ನಿಗಂಟ ಆದಿತ್ತಂಡ ಅತ್ತಂಡ ಬಯಕೆಗೆ ದಿನದಿ ಓಡಂದಿತ್ತಂದಾಂಡ ಅನಿವಾರ್ಯವಾದ ಮಾತ್ರ ಈ ಕಾಲೋಡು ಮಲ್ಪಿರತ್ತಂದೆ ನಮ್ಮ ತುಳುವೆರ್ನ ನಂಬೊಳಿಗೆದ ಈ ತಿಂಗೊಳುದ ಆ ಕಾಲ ಹಿರಿಯಕ್ಕಲ್ ನೆಂಚೆತ್ತಂಡು ಪಣ್ಣಂದಾಂಡ ಬಂಜಿಗು ಬಡವುಗು ಬರ್ಲನ ಕಾಲ ಇತ್ತಿನಕ್ಲು ಅಟ್ಟೋಡು ಏನ ಆಟಿಡು ಅಟ್ಟ ಕಾಲಿಗೆ ಏತು ಮಲ್ಲ ಮಲ್ಲಾಯಲ್ಲ ಆಯ ಮಂತಿತ್ತಿನ ಸಂಪತ್ತು ತೀರ್ದಿತ್ತಿನ ಅರಿಬಾರು ಮಾತ ಅಟ್ಟೋಡು ಕಾಲಿಯಾಪನ ತಿಂಗಳು ಓ ಪಣ್ಣಂದಾಂಡ ಅವು ಆಟಿಗೆ ದಯ ಪಣ್ಣಂದಾಂಡ ಆಟಿ ಕೀರಿ ಕಟ್ಟುನ ಬರ್ಸ ಆ ಬರ್ಸದ ಕಾಲಗು ಆಯ ಪೋದು ಗದ್ದೆಡು ನಮಗ ಕಂಡೋಡು ಬೆನ್ನಿಯರ ಅಪ್ಪುಜಿ ಆಟಿದ ಕಾಲಡು ನನೊಂಜಿ ನಮ್ಮಳಿಗೆ ದಾದ ಪಣ್ಣಂದಾಂಡ ಆಟಿಡು ದೈವ ದೇವೇರ್ನಕ್ಲ ದೈವಲು ಗಟ್ಟ ಮಿತಾರ್ವೇರಿಗೆ ದಾಯಾದಪ್ಪು ನಮ್ಮ ಪನ್ಪ ಹಿರಿಯಕ್ಲಿಗೆ ಬೇಲೆ ಜಂಡದ ನಾನು ಇಲ್ಲಡಿಯರ ಹಿರಿಯಕ್ಲಿತ್ತನು ಅಂತ ಕಿರಿಕಿರಿ ಆಪನುಂಡು ಎಂಚಿ ಸಾವಿಯೇ ಆಟಿಡುವಂತೆ ಜಾಸ್ತಿ ಬ್ರಾವಚ್ಚಿ ಇವನ್ ಪೇರು ಅಂದೆ ಏತು ಪರ್ತಾಂಡಲ್ಲ ಅವು ಆಟಿಡುವಂತೆ ರಾತ್ರಿ ಲೇಟ್ ಆದ ಬನ್ನಾಗ ನಮ್ಮರೆ ಒಂಚೂರು ಬೇಗವಲ್ಲ 12 ಗಂಟೆಗೆ ಆಟಿಗೆ ಬರೋಚಿನು ದಯ ಪಣ್ಣಂದಾಂಡ ಕುಲೆಗೆ ಆ ಟೈಮ್ ಬಾರಿ ಶೋಕುದ ದಿನಗೆ ಓಲಾಂಡಲ್ಲ ಕುಲೆತ ಉಪದ್ರವ ಪನ್ಪುನ ನಂಬೊಳಿಗೆ ಐಕೋಸ್ಕರನೇ ಆಟಿದ ಪೊರ್ತುಡು ದೈವಲು ಗಟ್ಟ ಮಿತರುವ ನಮ್ಮ ಕುಟುಂಬಡು ಏರಾಂಡಲ ಕರೆದು ಪೋಯಿನಕಲು ಸೈತು ಪೋಯಿನಕಲು ಇತ್ತಂದಾಂಡ ಅಕ್ಲಿಗೆ ಆಟಿದ ಆಗೇಲು ಆಟಿ ಬಳಸುನ ಕ್ರಮನು ನಮ್ಮ ಹಿರಿಯಕಳು ಮಂತದೇರು ದಾಯಿ ಮಂತದ ಉಪ್ಪೇರು ಖಾಲಿ ಒಂದು ಆಚರಣೆನ ಅತನ ಬಂಗನ ತಿಂಗಳು ಮಕ್ಳಿಗೆ ಮನಿ ಪಂದ ಇಲ್ಲಡೆ ಕುಲ್ಲಂದೆ ಆಟಿದ ಬಂಗೋನ ಬೇಜಾರನ ಖುಷಿನ ದಾಯಿ ಮಕ್ಳು ಪಟ್ಟಿಜೇರು ಬಂದುಳೆ ವೈಜ್ಞಾನಿಕವಾಯಿನ ಕಾರಣ ಉಂಟು ನಮ್ಮ ಹಿರಿಯಕ್ಕಲಿ ಏರ್ಲ ಮಲ್ಲ ಆಕ್ಸ್ಫರ್ಡ್ ಯೂನಿವರ್ಸಿಟಿ ಕಲ್ತದ ಬತ್ತದ ರಿಸರ್ಚ್ ಮಂತಿನತ್ ನಮ್ಮ ಹಿರಿಯಕ್ಕಲು ನಮ್ಮನ ಪ್ರತಿ ಒಂಜಿ ವಿಚಾರಗಳ ಐತನೇ ಆಯ್ನ ಒಂಜಿ ಉಲ್ಲೇಖ ಉಂಡು ವೈಜ್ಞಾನಿಕವಾದ ಇತ್ತದ ಕಾಲಡಾವಡು ದುಂಬುದ ಕಾಲಡಾವಡು ಆಟಿಗ ನಮ್ಮ ದಾಯಿ ಇಂಚಿನ ಮಾತ ಒಂಜಾತು ಎಡ್ಡೆಪ್ಪುದ ಸಂದೇಶನು ನಮ್ಮ ಹಿರಿಯಕ್ಕಲು ಕೊಡ್ತಾರೆ ಪಣ್ಣಂದಾಂಡ ವರ್ಷೊಗರಾಂಡಲ ಕೂಡು ಕುಟುಂಬದಕ್ಕಲು ಒಟ್ಟಾವಡನ್ ಸುರುತ್ತ ಮದಿಮಲ್ನಕ್ಲಿ ಆಟಿದ ಕೂಟೋಡುಲ್ಲೇರ
ಸುರುತ್ತ ಮದಿಮಲ್ ನಕ್ಲೆತನ ಬಾರಿ ಬೇಜಾರದ ಒಂಜಿ ವಾರ ಆನಿದ ಕಾಲೋಡು ಎಂಕಲ ಕಾಲೋಡು ರಾಘವಣ್ಣ ಅಂಡ ಇತ್ತೆ ಆಟಿದ ತಮ್ಮನ ಎಂಚ ಪಂಡಂದಾಂಡ ಮಧ್ಯಾಹ್ನಡು ಮಾಮಿಲ್ಲಡು ತಮ್ಮನ ಬೈಯಡು ಅಪ್ಪೆಲ್ಲಡ್ದು ಮನದನಿ ಟೈಮ್ ಇಜ್ಜಿಯೇ ಬೆತ್ತಿನ ಬಿನ್ನೇರಿ ಕಾರದ ಪೆಟ್ರೋಲ್ ವೇಸ್ಟ್ ಹಾಕೊಂಡು ಪಿರ ಟೈಮ್ ಇಜ್ಜಿ ಒಂಜಿ ವಾರ ಕೊರ್ರೆ ನಾನೊಂಜಿ ತಮ್ಮನಗ ಪೋಯರಣ್ಣು ತುಲೆ ಏತ್ತು ಪೊರ್ಲದ ಒಂಜಿ ಕಟ್ಟು ಕಟ್ಟಳೆ ಮಂದದೇರು ಪಂಡಂದಾಂಡ ಹೊಸ ಮದಿಮಲ್ ಆಟಿಕೊಲ್ಲೆರ ಪೋಯ್ಜಿಂದಾಂಡ ಮಾಮಿನ ನಿಖಲ ಪಾತ್ರೆಗಳು ಜನ ಸಂಕೊಡು ಉರ್ತಿಲ್ಲ ಕಾಪುಂಡು ಅತೆ ಅಪ್ಪು ಹೊಸ ಮದಿಮಾಲ್ ಅತ್ತಣ್ಣ ಹೊಸ ಮದಿಮೆ ಅದು ಪರಮುಟ್ಟಲ್ಲ ಅಲ್ಲ ಮದಿಮಾಲೆ ಕಂಡನೆ ಆಗ ಮರ್ಮಾಲ್ ಆಟಿಕುಲ್ಲೆರ ಪೋಯ್ಜಿಂದಾಂಡ ಮಾಮಿನ ಪ್ರೈಸ್ದಲ್ಲ ಎರಡು ಉತ್ತರ ಬಂಡ ಮಾಮಿನ ಮಾಮಿ ಅಲ್ಲವ ನೋಡಿತ್ತೆ ಮಾಮಿನ ಕ್ಲಿಯರ್ಲ ಮನಿ ಪೂಜೆ ಸಂಪರ್ಕ ಮಾಮಿನ ಕಣ್ಣು ಪುಡದಂಡ ನೊಂಜಿ ನಂಬೊಳಿಗೆದ ಪಾತ್ಯರ ನೆಟ್ಟು ಸುಳ್ಳು ಎಣ್ಣೆ ಹೊಡಿಸಿ ಓ ದುಂಬುದ ಕಾಲಡು ಮಾಮಿ ಪಂಡವನ್ನೇ ಏತೆಡ್ಡ ಮಾಮಿ ಅಂಡಲೊಂಜಿ ಆನೆ ಅತ್ತೆ ನದಾಣ ಒಂಜಿ ಉಪ್ಪುಂಡು ಅಲ್ಲಿ ಮರ್ಮಲಡೆ ಏಪಲ ಬೆನ್ನಿದ ಬೇಲೆದ ಇಲ್ಲದ ಬೇಲೆದ ಆಕದು ನೋತದು ಮಂತ ಒಂದಿತ್ತವಳಿಗೆ ಆಟಿ ತಮ್ಮನಗ ದಾಯಿಗೆ ಆಲು ಪಿದಾಡು ಚೋಲು ಪಂಡಂದಾಂಡ ಮಾತಾಂಡಿಗೆ ಆಟಿದ ಗಮ್ಮತ್ತದ ತಮ್ಮನದ ಲೇಸಾಂಡ್ ನನ್ನ ಮರ್ಮಲ್ ಇಲ್ಲಡು ಪಿದಾಡರನಗ ಮರ್ಮಲು ಪಿದಾಡರಿಗೆ ಏನು ಜೇರು ನಮ್ಮಂಚಿನ ತಮ್ಮನದ ಗಟ್ಟಿಡು ಉಂಡಿನ ಕ್ಲೆಂಚಿನ ಎಣ್ಣೀರು ಪಂಡಂದಾಂಡ ಚ ಇಂಚಿನ ಪ್ರೀತಿ ಮಾರೆ ಮಾಮಿಗ್ಲ ಮರ್ಮಲೆಗ್ಲ ಮರ್ಮಲ್ ಮಾಮಿನ ಬುಡ್ದೇಕೆ ಏನಾರ ಪೋಪು ಜೋಲ್ಲತ್ತ ಆತೋ ತನಗ ಮಾಮಿಗಲ ಮರ್ಮಲೆಗ್ಲ ಮಾತ್ರ ಈ ಸತ್ಯ ಗೊತ್ತು ಪುನಿ ಅಪ್ಪಗ ಮರ್ಮಲಡ ಪನ್ಪಲ್ಗೆ ಆವು ಮಗ ಈ ಪೋದು ಬಲ್ಲಾನ್ ಅಪ್ಪಗ ಮರ್ಮಲ್ ಪನ್ಪಲ್ಗೆ ಕೊರ್ಪಿ ಮರ್ಯಾದೆ ಕೊರ್ಲೆ ಮಾಮಿ ಯಾನು ಪೋದು ಬರ್ಪೆ ಅಂದ್ ಪನಗ ರಡ್ಡ ಹಾಕ್ಯಾರ ಅಪ್ಪುಜಿ ಅಂಚ ಮಾಮಿ ಕುಸಾಲಗ ರಡ್ಡ ಬೆರಿ ಒಟ್ಟುದು ಪೋದು ಬಲ್ಲ ಮಗ ಬಂಡದ ಆನಿದ ಕಾಲಡ ಒಂಜಿ ಉಪಕತೆ ಅಂಚೆನೆ ಅಲ್ಲಿ ಅಪ್ಪೆಲ್ಲಗ ಪೋಪಲ್ ಅಪ್ಪೆಲ್ಲಡ್ದ ಪಿರತೀರ್ಗದ ದಾಯಾಲಿನ ಕಡಪಿರಂದು ಪಂಡ ನಾನು ಅನೆ ಕಡೆ ಪಂಡೆ ಪ್ರತಿ ಒಂಜಿ ನಮ್ಮ ಹಿರಿಯಕ್ಕಳು ನಮ್ಮಿನೇಕ್ ನಂಬೊಳಿಗೆ ಒಂದು ಆಟಿದ ಕಾಲೊಡು ಆಷಾಢ ಮಾಸೊಡು ಆಣು ಪೊಣ್ಣು ಒಂಜಾಯರಂದಾಂಡ ಆ ಅಪ್ಪೆ ಆ ಪೊಣ್ಣು ಮಗಲು ಪೆದ್ದುಲ್ದೆ ಅತನ ಬಂಜಿನಾಲ ಪಾಯಲುಂದಾಂಡ ಅನಿವಾರ್ಯವಾದ ಅಲ್ಲಿ ಪೆದ್ದುನಿ ಆ ಉರ್ಕರ್ನ ದೊಂಬುದ ಕಾಲಡು ಮಾರ್ಚ್ ಏಪ್ರಿಲ್ದ ಆ ಬರುದೊಂಬುಗು ಆನಗ ನೀರದ ಬಂಗ ಒಪ್ಪುಂಡು ಅಲ್ಲ ಬಂಜುಡಿತ್ತಿನ ಬಾಲೆಗ್ಲ ಅಲೆಗ್ಲ ತಿಂಗಳು ಬರ್ತೀಯ ಒಂದು ಉಪ್ಪುನಗ ಸರಿಯಾದ ಪೋಷಕಾಂಶ ತಿಕ್ಕುಜಿ ನೀರದ ಅಂಶ ಕಮ್ಮಿ ಆಪುಂಡು ಅಲ್ಲಿಗೆ ಬೇತೆ ಬೇತೆ ಸೀಕ ಸಂಕಡಲು ಬರ್ಪುಂಡು ಪುಟ್ಟಿನ ಬಾಲೆಗೆ ಬಂಗ ಆಪುಂಡು ಪಂಡದು ಒಂತೆ ದಿನ ಅಂಡಲ್ಲ ಅಲ್ಲಿ ಅಪ್ಪೆಲ್ಲಡು ಕುಲ್ಲಡನ್ ಯಾನ ಕಡೆ ಪಂಡೆ ಆಟಿ ಬಂಗದ ತಿಂಗಳು ಆ ಆಟಿದ ಬಂಗ ಕಂಡನಿಲ್ಲದ ಬಂಗ ಬತ್ತಿನ ಪೊಣ್ಣಗ ಗೊತ್ತಾಯ ಬಲ್ಲಿ ಪಂಡದಿಲ್ಲ ಆಟಿದ ಕುಳ್ಳೆರ ಎಂದು ಪೊಣ್ಣನಿ ಇಲ್ಲಗ ಕಡಪರಿಗೆ ಅವೇ ಪೊರ್ತುಡು ನಿಕ್ಲೆ ಗೊತ್ತು ಪುಮರನಿ ಆಟಿ ಅಮಾವಾಸ್ಯೆ ಅಂಡ್ ಹೆಚ್ಚೆಚ್ಚ ಪನೆರೆ ಪೋಪುಜಿ ಅನ್ ಆಟಿ ಅಮಾವಾಸ್ಯೆ ಅದು ನಮ್ಮ ತುಳುವರೆಗೆ ಬರ್ಪುನಿ ನಾಗರ ಪಂಚಮಿ ನಮ್ಮ ವರ್ಷೋಡರ ನಾಗರ ಪಂಚಮಿಗೆ ಮಾತ್ರ ನಮ್ಮ ಕುಟುಂಬದಲ್ಲಿ ನಾಡೊಂದು ಪೋಪ ಕುಟುಂಬದೆಲ್ಲ ದೂರಣ್ಣ ಮಾತ್ರ ಊರಡೆತ್ತಿನ ನಾಗ ಸಾನ್ನಿಧ್ಯಗೂ ಪೋಪ ಈ ನಮ್ಮ ಕುಟುಂಬಕ್ಕೆ ದಾಯ ಪೋಡೊಂದು ಪಂಡಂದಾಂಡ ಕನ್ನಡೋಡು ಜನಪದಡು ಬರಂದುಂಡು ಪಂಚಮಿ ಹಬ್ಬ ಆ ಪದ್ಯನಿಗಳ ಕೇಂದುಪ್ಪರ್ ಈ ಒಂಜಿ ಪೊಣ್ಣ ಐನಾಲ ಅಪ್ಪೆಲ್ಲಡು ಪೋದು ತನ್ನ ಮೆಗ್ಗಿ ಪಲೆ ಎಲ್ಲಡ ಅತಂಡ ತನ್ನ ಅಪ್ಪೆಡ ತನ್ನ ಇಲ್ಲದ ಕಷ್ಟನು ತನ್ನ ಬದುಕದ ಕಷ್ಟನು ತನ್ನ ಕೂಡು ಕುಟುಂಬಡು ಪನಿಯರ ಒಂದು ತಾದಿನಾಡ್ದು ಕೊಡ್ತಿನಕ್ಲಿ ನಮ್ಮ ಹಿರಿಯಕ್ಕಳು ಬಂದೊಳ್ಳೆ ಅಂಚ ಪೋಯಿಂಚಿನ ಮದಿಮಾಲ್ ಅಲ್ಲಿ ಒಂಜಿ ವಾರನ 4 ದಿನ ಕುಲ್ಲುದು ಪಿರಬನ್ನಗ ಅಪ್ಪೆಕೇನು ಅಲ್ಲಿಗೆ ಮಗ ಈ ನನ್ನ ಏಪ ಬರ್ಪ ಅಂದ್ ಅವ್ ಮಗಳಕ್ಕೇನು ಅಲ್ಲ ಮಗೆ ಪಿದೈ ಊರ್ಗ ಅತಂಡ ಬೇಲದ ಅಂತಿಪ್ಪುನಗ ಬತ್ತು ಪಿರಪ್ಪೋನಗ ಮಗಳು ಪನ್ಪಲ್ಗೆ ಆಟಿದ ಬೆಜಕರ ಪರಪರ ಪನ್ನಗ ಬರ್ಪೆ ಅಪ್ಪೆ ಅಂದ್ ಪಣ್ಣನಾಂಡ ಐಕಲ ಯಾನು ಒಂಜಾತನೇನು ಉಲ್ಲೇಖ ಮಂತೊಂದು ಇನ್ನಾತಿಗೆ ವಿಮರ್ಶೆ ಪೋಯ ಆಟಿದ ಬೆಜಕರದ ಪರಪರಗಲ ಈ ಪೊಣ್ಣು ಪನ್ಪುನ ಅಪ್ಪೆಲ್ಲು ಪನ್ಪುನ ಪಾತಿರಗಲ ದಾದ ಕತೆ ಉಂಡೊಂದು ಖಂಡಿತವಾದಲ್ಲ ಆಟಿದ ಬೇಜಕರ ಪರಪರ ಪನ್ಪುಂಡ ಐತದ ಕಾಲಡಿಜ್ಜಿ ಮಾತ ಸ್ಲ್ಯಾಪ್ ಇಂಟರ್ಲಾಕ್ ನಮ್ಮ ಇಲ್ಲು ಮಾತೈತೆ ಜಿಂಜಿದು ಪೋತುಂಡು ಆಟಿದ ಬೇಜಕರ ಪಂಡಂದಾಂಡ ಬಂಜಿದ ಬಡವುಗಳ ಮನಸ್ಸದ ಬಡವುದ ಹೆಚ್ಚಾನಂದಾನಗ ಯಾನ ನಿನ್ನೆಲ್ಲಡ ಪಿರ ಬರ್ಪೆಪ್ಪೆ ಪನ್ಪುನ ನಂಬೊಳಿಗೆದ ಉಪಕಥೆ ಆದುಪ್ಪುನು ಎನ್ನ ಒಂಜಿ ನಂಬೊಳಿಗೆ ಬಂದುಳೆ ಆಟಿ ಕಳಂಜ ಬತ್ತೆ ಬಾರಿ ಪೊರ್ಲುಡೆಂಕ್ಲೆನ ಬಾಲ ಪಂಡಲು ದಾದ ಆಟಿ ಕಳಂಜನ್ ಖಂಡಿತವಾದಲ್ಲ ಆ ಕಾಲುಡು ಇಲ್ಲಡು ಸೀಕ ಸಂಕಡ ಕಂಡದಾಂತರ ಪೋನಗ ದೈವಲು ದಾಯಗಟ್ಟನಿತರುವ ತೂತಿಜೇರು ದೈವ ಶಕ್ತಿನು ನಮ್ಮ ಏರ್ಲ ತೂಯಿನ ಕಲಿಜಾರು ದಾಯ ಪನ್ಪೇರಂದು ಪಂಡನಾಡ ಇತ್ತದಲ್ಲ ಕನೆ ಕಾಂಕ್ರೀಟ್ ಮಂತದ್ದು ಸ್ಲ್ಯಾಪ್ ಮಂತದ್ದು ಕುಟುಂಬದ ಇಲ್ಲಲಿಜ್ಜಂಡು ದುಂಬು ಒಂಜಿ ದೈವಗು ನಮ್ಮ ಕಲ್ಲೆ ಒಂದು ಕರಿಪೊಡುನಾಂಡ ತಂಬಿಲ ಕೊಡುನಾಂಡ ಒಲ ಒಂಜಿ ಕಂಡದ ಅರಟ್ಟು ಅತಂಡ ಒಲ ಒಂಜಿ ತೋಟದ ನಡುಟಿತ್ತಂಡು ಆ ಪೊರ್ತುಡು ನಮ್ಮ ಹಿರಿಯಕ್ಕಳು ತಂಬಿಲ ಕರ್ಪೆರನ
ಪೂಜಕರ್ತರ ಪೋನಗ ಕಡೆ ಕಟ್ಟದ ಅಕ್ಲಿಗೆ ದಾದಾಣಲ್ ಅಕ್ಲ ಜೀವಗ ಅನಾಹುತ ಅವು ಆ ಸಂದರ್ಭಡು ನಿಕ್ಲ ದ್ವೀಪ ಇಂಚಿಪ್ಪ ಯಾನೊಂಜಿ ದ್ವೀಪ ಮೂವಿದ ತುಯ್ಯ ಒಂಜಿ ದುಗ್ಗಜ್ಜ ಪನ್ಪು ನನ್ನ ಮಗೆ ಬಾರಿ ಶೋಕ ಇನ್ನು ವಿಮರ್ಶೆ ಮಂತ ಒಂದುಪ್ಪೆ ಆ ನಂಬಳಿಗೆ ಏತುಪ್ಪುಂಡು ಪಂಡದ ಎನ್ನ ದೈವನೇ ಇಂಕು ಪಂಡದು ಚಾಕಿರ ಮಲ್ಪನಗನೆ ದೈವಾಧೀನ ಆಪಿನಂಚಿನ ಸಂದರ್ಭ ತುಲೆ ಈ ನಂಬಳಿಗೆ ಮಾತ ಏತ್ತು ಪೊರ್ಲ ಅಂಚನೆ ಕುಲೆಗೆ ಕರಿಪೋಯಿನ ಕುಲೆಗೆ ಮದಿಮೆ ಮಲ್ಪುನನೆ ಆತ ಪೊರ್ಲು ಆ ಕುಲೆಗೆ ಎಂಚ ಮದಿಮೆ ಆಪುಂಡು ಪಂಡಂದಾಂಡ ಜೀವಂತ ಉಪ್ಪುನ ಒಂಜಿ ಸಂಸಾರಗ ನಮ್ಮ ಎಂಚ ಆಣು ಪೊಣ್ಣನ ಮದಿಮೆ ಮಲ್ಪನ ಅಂಚೆ ನಿತ್ಯ ಅವಲ ಪ್ಯಾಷನ್ ಆ ಒಂದುಂಡು ಮಾಧ್ಯಮ ಮಿತ್ರರ ಇನ್ನೊಂಜಾತು ಉಲ್ಲೇಖ ಅಂತ ಒಂದು ಉಪ್ಪೇರು ಇಂದು ಮಾತ ಒಂಜಿ ರೀತಿದ ಕೂಡು ಕೂಟಾಟಿಕೆ ಯಾನು ಪೋಯಿನ ಕುಲತ್ತ ಮದಿಮೇಡಿ ಎಂಕೊಂಜಿ ಬಾರಿ ಪೊರ್ಲದ ಸಂದೇಶ ತಿಕ್ಕಿನಿ ದಾದ ಪಂಡಂದಾಂಡ ಒಂಜಿ ಮೆಕ್ಕೆಗ್ಲ ಪಲ್ದಿಗ್ಲ 10-14 ವರ್ಷದಿಂಚ ಕೋಪ ಅದು ಅಕ್ಲಿಗೆ ಆಜಸೂಲಾದಿತ್ತಿನಕ್ಲು ಒಂಜಿ ಕುಲತ್ತ ಮದಿಮೇಡು ರಡ್ಡು ಕುಟುಂಬ ಒಂಜಾತಂಡು ಎಂಕ ಆನೆ ತಿಕ್ಕಿನ ಖುಷಿ ಆನೆ ತಿಕ್ಕಿನ ಪೆರ್ಮೆ ಅಪ್ಪೆ ಪತದು ಬುಳಿತದು ಮೆಗ್ಗೆನ ಅರಾಂಟದು ಪತದು ಬುಲ್ತದು ಆಯ್ನ ಮಾತ ಆಂಡು ಈ ನಂಜಿನ ರಕ್ಕಟ ಮಸಮಸವನು ನಮ್ಮ ದಿಯಂದಾಂಡ ದುಂಬತ್ತ ನಮ್ಮ ಜೋಕುಲು ಸಮೇತ ಮೋನೆ ತೂವೊಂದಿನ ಕಾಲ ತುಲೆ ನಮ್ಮ ಹಿರಿಯಕ್ಲನ ನಂಬುಳಿಗೆ ಎತ್ತು ಪೊರ್ಲು ತುಲೆ ಆಟಿದ ದಿನ ತಾನಿ ಸುರುತ್ತ ಆಟಿ ಅಮಾವಾಸ್ಯದಾನಿ ಪಾಲೆದ ಕೆತ್ತ ಕಸಾಯ ಪರಡು ದಾಯ ಪರಡು ಬಾಕಿದೇನ ಹೆಜ್ಜ ಖಂಡಿತವಾದ್ಲಿ ಇನ್ನು ಆಯುರ್ವೇದಡು ಮನ್ಪೇರು ಆನಿ ಮುಕ್ಕೋಟಿ ದೇವಿರ್ಲ ಆ ಪಾಲೆದ ಮರಟು ಅಸಹ್ಯಾದುಪ್ಪೇರು ಬೋಡಾಯಿನ ಮಾತ ಮರ್ದಲ್ಲ ಐಟ್ ಸೇರ್ದುಪ್ಪುಂಡು ಪನ್ಪುನ ನಂಬುಳಿಗೆ ದಾಯರ್ದಾದ್ರ ಆಟಿ ಅಮಾವಾಸ್ಯದಾನಿ ಪಾಲೆದ ಕೆತ್ತದ ಕಸಾಯ ಪರಡು ಅಂಚನೆ ಮೆತ್ತದ ಗಂಜಿ ತಿನ್ನೋಡು ಪನ್ಪನಿ ತನು ಮಂತು ಕೊರಿಯರೆ ಆಟಿಡು ಕಲ್ಲ ಕನಪರ ತಿಂಡಲ್ಲ ದಾಲ ಅಪ್ಪುಜಿಗೆ ಇನ್ನಿನಿಕಲ್ ಮಂತಿತ್ತಿನ ಮಾತ ಯಾನಿ ಏಪಲ ಪನೆರನ್ನು ಆಟಿ ಪಂಡ ಭೂಮಿ ಅಪ್ಪೆ ಬಂಜಿನಾಲಾಪುನಂಚಿನೊಂಜಿ ಕಾಲ ಅಂದು ಎಣ್ಣಿಲೆ ಪ್ರಕೃತಿಡು 4 ಕಡೆಟ್ಟಿಲ್ಲ ನಿಕ್ಲು ಓಲು ಪೋದಿನಿ ತೊಜಂಕ ಮಂತಿತ್ತಿನಕ್ಲಾಂಡ ಬಹುಶಃ ಎಂಕು ಗೊತ್ತಿತ್ತಿಲ್ಲಕನೆ ಕೋಡೆ ಮಾತ ಪಂಡಿತ ಔಸದ ಆ ಬರಿತ ಗುಡ್ಡ ಕಾಡು ಮಾತ ನಾಡ್ದೊಪ್ಪೇರು ಕೆಲವರ ತಿಮಾರ ಗೊತ್ತಿಜ್ಜಿ ನಿಕ್ಲು ಮೋಲಡ್ಲ ತಿಕ್ಕೊಂಡಿಯೇ ಮಾತಲ್ಲ ಕನಿಲೆಲ್ಲ ತಿಕ್ಕೊಂಡು ಇತ್ತ ಮಾರ್ಗದ ಬರಿ ಪೋತುಂಡು ಎಂಕಲು ಮಾತ ಮೂಲುಪ್ಪುನಗ ಎಂಕ ನೆನಪುಂಡು ಸಂಪಕ್ಕ ಏನ ಮಾಮಿ ನಮ್ಮ ಪಂಡಿತ ಬಸ್ ಸ್ಟ್ಯಾಂಡ್ ಕೆಂಬುಡದ ಬೂರ್ಲ ಉಡುಪು ಎಂಕ್ಲೆಲ್ಲಡ ಮನದನಿ ಕುಡುಲ ಕೆಂಬುಡದ ಬೂರ್ದ ಗಜಿಪ್ಪು ಆತ್ತು ಪೊರ್ಲುಡು ನಮ್ಮ ಹಿರಿಯಕ್ಕಂತೊಂದು ಬೈದ ದಾಯಿನೇನ ತಿನ್ನೋಡು ಪಂಡಂದಾಂಡ ಪ್ರಕೃತಿ ನಮ್ಮ ಆರೋಗ್ಯಗೂ ಕೊರ್ಪನಂಚಿನ ಶಕ್ತಿಲೋ ಇಟ್ಟು ಅಸಹ್ಯ ಆದಪ್ಪುಂಡು ಇಂಚಿನ ಮಾತ ನಂಬಳಿಗೆದ ನಡುಟ್ಟು ಆಟಿಡು ನಿಕಲ ಕೇನುಪ್ಪರ್ ಆಟಿದ ಕಾಲದ ಆನಿದಕ್ಕಲ ನಂಬಳಿಗೆ ಗಾದೆ ಪಾತೆರಂಡು ಆಟಿಡು ನಕ್ಕುರ್ಲ ಮರಿಟ ಪೊಣ್ಣು ಕೇನೆರ ಪೋತುನಿಗೆ ಈ ಕತೆ ಕೇಂದರ ನಕ್ಕುರು ಗೊತ್ತುಂಡ ಎಂತ ಹೇಳುದು ಮಕ್ಕಳ ಎರೆಗುಳ ಇಂಗ್ಲಿಷ್ ಮೀಡಿಯಂ ಮತ್ತೆ ಈ ಜೋಕುಲ್ ಮಾತಿತ್ತದ ನಕ್ಕುರು ಗೊತ್ತುಂಡತ ನಕ್ಕುರು ತೂತಾರ ಇತ್ತೆ ನಕ್ಕುರು ತೋಲ್ ಕ್ಲಿಯರ್ ಮಾತೊಲ್ಲೇರೆ ಮಾತ ತೂತಾರ ನಿಕ್ಲೆ ಜೋಕ್ಲೆ ಗೊಂಜಿ ಚೂರು ತೋಜಾಲ ಈಗೋಸ್ಕರ ಕೇನಿ ದಯಪನ ವಾಟ್ ಈಸ್ ದ್ಯಾಟ್ ನನ್ನ ಮಾತ ವಾಟ್ಸಾಪ್ ತೂಪವನ ಕಾಲ ಇನಿ ದಾದ ಕನೆದರ ಕಾಲಿ ತಿನ್ನದು ಪೋಚಿ ಬಂದುಳೆ ಬಾರಿ ಕಷ್ಟಪಟ್ಟದ ಸಂಘಟಕೇರು ಎಂಗೋ ಗೊತ್ತುಂಡು ನೇತ ಪಿರೌಡು ಬೆನ್ಪುನ ಒಂಜಾತ ಸಂಘಟಕೇರು ಕಷ್ಟ ಅಕ್ಲಿಗೆ ವೇದಿಕೆ ಎಲ್ಲ ನಿತ್ತು ಪೋಲಿ ಅಂಡ್ ಸಂಘಟನೆಯನ್ನು ಬುಳೆಪಾಯಗೋಸ್ಕರ ನೇನು ಮಾತ ನಲ್ಪ ಬಗೆತ ಕಾಲಿ ಮಂತದಿನಿ ತಿನಿಯರ ನಮ್ಮ ಎಲ್ಲಡ ಗತೀಜಿಂದತ್ ಐನು ಜೋಕ್ಲಿಗೆ ಪಂಡದ ತಿನ್ಪಲ್ಲೆ ಇನ್ನಿತ ಕೆಲವುದ ಸ್ಟೈಲ್ ಉಪ್ಪು ಪ್ಲೇಟ್ ಶಿ ಐ ಡೋಂಟ್ ವಾಂಟ್ ದಿಸ್ ಐ ಕಾಂಟ್ ಇಟ್ ದಾಲ ಇಜ್ಜಿ ನೇನು ತಿನ್ನನಿಂದಾಣ ಮಾತ್ರ ಬೈಯದ ನಿಕ್ಲು ಒನಸ್ಕೋರ್ಲೆ ಅಭ್ಯಾಸ ಮಲ್ಪಲೆ ಪಿರ ಅಪ್ಪೆಲ್ಲ ಪಿರಷ್ಟೇ ಎನ್ನ ಮಗಲವ ಮತ ತಿನ್ಪುಜೋಲಿಯೇ ಎನ್ನ ಮಗ ಕಾಪುಜಿ ಪಿಜ್ಜಾ ಮಾತ್ರ ಆನಿ ಅರಿತ ರೊಟ್ಟಿ ಮಂತದಿನ ಇನ್ನಿತ್ತ ಪಿಜ್ಜಾ ಹತ್ತಿನಿ ಬಂದುಳೆ ಅವೇನು ನಮನೇ ಕಲ್ಪಾದ ನಮ್ಮ ಅಪ್ಪೆಲ್ಲು ಇತ್ತೆ ನಮ್ಮ ಪನ್ಪುನಿ ನಮ್ಮ ಜೋಕ್ಲೆಗ ಅಪ್ಪುಜು ಅಲೆಗು ಝೊಮ್ಯಾಟೊ ಬತ್ತಂಡ ಮಾತ್ರ ತಿನ್ಪುನಿ ಸಂಡೆದ ಏರ್ಗ ಅಲ್ಪಾದೀನಿ ಆ ದುಡ್ಡು ಪನವುದ ಸಾದಿ ಓಡೆಪೋಂಡು ಪಂಡದು ಬೇಜಾರಾಪುಂಡು ಒಂಜಾತು ಎಡ್ಡೆ ಕಜ್ಜದ ನೋಡುಟ್ಟು ಇನ್ನು ಜೋಕುಲು ಮೆಂಟಲಿ ಏತ ಡಿಪ್ರೆಷನ್ ಆತನು ಪಂಡಂದಾಂಡ ಅಪ್ಪೆ ಅಮ್ಮೆ ಪಂಡದಿನ ದಾಲ ಕೊರ್ಜಿಂದಾಂಡ ಇನ್ನು ಈ ಸುಸೈಡ್ ಅಟ್ಯಾಕ್ ಮನ್ಪು ನಡೆ ಮುಟ್ಟಲ್ಲ ಪೋಪಿನಂಚಿನ ವಿಕೃತವಾಯಿನ ಎಲ್ಲಿಯ ಮನಸ್ಸದು ನಮ್ಮ ಜೋಕ್ಲಡ ನಮ್ಮ ಬುಳೆಪಾಯಿನಿ ವೆಂಚ ಪಂಡಂದಾಂಡ ಅಕ್ಲ ತಿನ್ಪುನಂಚಿನ ಅಟ್ಟನೇಡು ನಮ್ಮ ಫಾಸ್ಟ್ ಫುಡ್ ನೂಡಲ್ಸ್ ಜಂಕ್ ಫುಡ್ಸ್ ಕೊರ್ದು ನಮ್ಮ ಜೋಕುಲು ಐಕೋಸ್ಕರ ದಿವ್ಯ ಜ್ಯೋತಿದೆ ನಾನು ಅಪ್ರಿಷಿಯೇಟ್ ಮಾಡ್ಬೇ ಐ ಆಮ್ ನಾಟ್ ಟಾಕಿಂಗ್ ಮುಖಸ್ತುತಿ ಹತ್ತು ಒಂದು ಹಿಂಗ ಮಸ್ತ್ ಖುಷಿ ಆಯ್ತು ಅಣ್ಣನ ಅಕ್ಲಡ ಈ ಸಂಘಟನೆಯನ್ನು ಬುಳೆಪಾಯರ ಜೋಕ್ಲಡ ದಾದ ಪ್ರತಿಭೆ ಉಂಡು ಐನು ಮನ್ಪಲೆ ಪಿದೈಡು ಒವ್ವೊವ್ವ ಸಂಘಟನೆದಕ್ಲೆಗೆ ಸಾರಗಟ್ಲೆ ಕೊರ್ದು ಒವೇ ಸಂಘಟನೆದಕ್ಲೆ ನಿಕ್ಲ ಜೋಕ್ಲಡ ಎಂಗ್ಲೆನ ಅಕ್ಕೆ ಬಾರಿ ಶೋಕದ ಎಕ್ಕ ಸಕ್ಕ ಮಂತೇರಿ ಆ ಪಂಡೆ ನಿಕ್ಲ ಫುಲ್ ಫ್ಯಾಮಿಲಿ ಬ್ರ್ಯಾಂಡೆ ಬಾರಿ ಲಾಯಕ್ ಉಂಡು ಅಪ್ಪೆಲ್ಲ ನಾಲು ಪಜ್ಜ ಪಾಡ್ಲೆ
ನನ್ನತ್ತ ನೆಕ್ಸ್ಟದ ಕಾರ್ಯಕ್ರಮದ ನಿರೀಕ್ಷೆ ಮನ್ಪೆ ಏನು ಮಸ್ತ್ ಅಕ್ಕ ನಕ್ಲುಲ್ಲೆ ಬೊಣ್ಣ ಯಾನೇ ಬರ್ಪೆ ನಿಕ್ಲೆ ಒಂಜಾತ ಕಲ್ಪೆರೆ ಮಲ್ಲ ಡ್ಯಾನ್ಸರ್ ಅತ್ ನಿಕ್ಲು ಬತ್ತದ ನಾಲ್ ಪಜ್ಜೆ ಪಾಡ್ಲೆ ಆನಿ ಕಿನ್ನೆ ಪಾರಾಡು ಪಾಡ್ದಿನ ಪಜ್ಜನು ಪಿರ ಪಾಡ್ಲೆ ಏನು ಪಾತ್ರ ಹಿಡ್ದು ಆಗತ್ತೆ ಆಟಿಡ್ ನಕ್ಕುರುಲ ಮರಿಟ ಪೊಣ್ಣುಕೆ ನೆರಪೋತುಂಡಿಗೆ ಪನಗ ಭೂಮಿ ದಾಡಿಟ್ಟು ದಾಲ ಇಜ್ಜಂದಿನ ಒಂಜಿ ಈತೆಲ್ಲೆ ನಕ್ಕುರ್ಲ ಒಂಜಿ ಚೂರು ಜಿಡದರ್ಪರೆ ನಿಕ್ಲು ತೂತಾರೆ ಎಂಕಲ್ ಮಾತ ಕಿನ್ನೆಪ್ಪನಗ ತೂತ ಅತರ ಏಕ ಎಂಚೈನ ಮಣ್ಣಿಡು ಮಾತ ಕೋಲುಡು ಮಾತ ದೆಪ್ಪುನಿ ದೆತ್ತದಿಂಚ ತೂನಗ ಇಲ್ಯ ಅಪ್ಪಗ ಹುಚ್ಚು ಹುಚ್ಚು ಹುಚ್ಚಿದ ಕಿನ್ನಿಂದು ಇತ್ತದ ಜೋಕ್ಲಾಗ ನಿಕ್ಲು ವಾಟ್ಸಪ್ ಪಡ್ತವ ಜೋಡತೆ ಒಂದ ತುಯಿನಕ್ಲೆಗೆ ಎನ್ನಲಕ್ಕನೆ ಮೋನಿಡು ತಿಳಿಕೆ ಬರಂದುಂಡು ಸೊಲ್ಮೇಲೆ ಎನ್ನ ಕಾಲದಕ್ಕಲು ಉಲ್ಲೇರಂದು ಅಪ್ಪನ ಹಳ್ಳಿದಕ್ಕಲೆ ಎಂದಲು ನಕ್ಕುರು ಮರಿಟ್ಟು ದಾಯ ಪೊಣ್ಣುಕೆಯಿಂದ ಪಂಡಂಡ ಒಂದು ಗಾದೆ ನಂಬಲಿಗೆದ ಯಾನು ಸಜ್ಜುಲ್ಲೆ ಮರಿ ಪಂಡ ಗೊತ್ತುಂಡು ನಮ್ಮ ಮಾತ ಪ್ರಾರ್ಥನೆ ಮನ್ಪನಂಚಿನ ನಾಗದೇವಿಯರಡ ಪೊಣ್ಣುಕೇನು ದಾಯ ಪಂಡಂದಾಂಡ ಯಾಲ ನಿಲ್ಲಕ್ಕನೆ ಗಟ್ಟಿ ಮುಟ್ಟುಲ್ಲೆ ನಿನ್ನ ಪೊಣ್ಣನ್ನು ಕೋರಿ ಎಂಕ ಸಾಂಕೋಲಿನ್ ಅಪ್ಪಗ ಮರಿಕ್ ತೆಲಿಕೆ ಬರ್ಪುನಿಗೆ ಇತ್ತೆ ಬೊಡ್ಚಿ ಸೋನುಡು ಬಲ ಸೋನುಡು ಪೊಣ್ಣು ಕೊರ್ಪೆನ್ ಸೋನುಡು ವಾಮೋನಿಡು ಪೊಣ್ಣು ಕೊರ್ರೆ ಗೋಪುನಿ ನಕ್ಕುರದ ಪರಿಸ್ಥಿತಿ ಎಂಚ ಪಂಡಂದಾಂಡ ಭೂಮಿಡಿತ್ತಿನ ಕ್ರಿಮಿಕೀಟೋಲುಗುಲ ಆಟಿಡು ಬೊಡೈನಾತ್ ಬಂಜಿಗ್ ಬೊಡೈನಾತ್ ಅರಗಣೆ ತಿಕ್ಕೊಂಡು ಅಣ ನಮ ಪ್ರಕೃತಿ ತಿಕ್ಕುನಂಚಿನೇನು ಏತು ದೊತ್ತೋನ್ವ ಏತು ತಿನ್ಪ ಪನ್ಪನ ನಂಬುಳಿಗೆದ ನಂಬಿಕೆಯನ್ನು ಒರಿಪವನಿಗ ಬಂದುಳೆ ಆಟಿದ ಕೀರಿ ಕಟ್ಟುನ ಬರ್ಸೆತ್ತಂದಾಂಡಲ ಇನ್ನು ಕೃಷಿಕೇನು ಇಕ್ ಕೊಡತು ಮಗನೆ ಆಗ್ನೆಸ್ ಎನ್ನ ಜೋಕುಲ್ ಫೋನ್ ಮನ್ಪ ಮೂಲ ಸಮುದಾಯದ ಆಗ್ನೆಸ್ ಬಂದ 4 ವರ್ಷ ಜೋಕುಲು ಎಡ್ಡೆ ಬೆನ್ನಿ ಬೆಂತೇರಿ ಈ ಪರಿಸರಡೆ ನೊಟ್ಟಿಗೆ ಮಗನ ಎಂಕಲು ಒಂಜಿ ಬೆನ್ನಿ ಬೆನ್ನ ತೂದು ಮ್ಯಾಮ್ ವಿ ವಾಂಟ್ ಟು ಕಮ್ ಟು ದ ಫೀಲ್ಡ್ ಮಾತ ಕಡಕೆನೆ ಕೊಣ ಜಡ್ದು ಬತ್ತಿನ ಉಳ್ಳಾಲಡ್ದು ಬತ್ತಿನ ಮಾತ ನೇಜಿ ನಡ್ದಾತನ ತುಲೆ ಆ ಜೋಕ್ಲೆಗೆ ಮನಸ್ಸುಂಡು ಇತ್ತೆದ ಉಲೆವನ ಜೋಕ್ಲೆಗ್ಲೆ ಎಂಕಲ್ ಕಂಡೋಡು ಬೆನೋಡು ಕಂಡೋಡು ಒಂಜಿ ದಿನ ಖುಷಿ ಪಡೆಯೋಡು ಪನ್ಪನ ಆಸೆ ತಂದಾಂಡ ಐಲ ದುಂಬುದ ದಿನೊಟ್ಟು ಖಂಡಿತ ಎಂಗ್ಲನ ಯತೀಶ್ ಅಣ್ಣೆ ಅಪ್ಪು ಸುನಿ ಮಾತ ನಮ್ಮ ಮಹೇಶ್ ಮಾತನ್ನ ನಿಕ್ಲ ಒರೆಯರ್ದೋರಿ ಅಧ್ಯಕ್ಷರನ್ನ ನೇತೃತ್ವಡು ನಿಕ್ಲಿ ಎಡ್ಡೆ ಕೆಲಸನು ಮಲ್ಪರ ಪನೊಂದು ಬಂದುಳೆ ಆಟಿಡೊಂಜಿ ಕೂಟ ಆಟಿದ ದಿನ ಆಟಿದ ತಮ್ಮನ ಒಂದು ಮಾತ ನಮಕ್ ನೆನಪು ಮಲ್ಪರ ಖಂಡಿತಲ್ಲ ತಪ್ಪು ಇತ್ತದ ಆಟಿದ ತಮ್ಮನ ದಾದ ಪಂಡನ ಕ್ಯಾಟ್ರಸ್ ತಕ್ಲಾಗ ಒಂಜಿ ಫೋನು ದೇ ಮಾತ ಮಂತಗನಲ್ಲೇ ಪೇಮೆಂಟ್ ಕೊಡ್ಪಾನ್ ಐದಕ ಲಾಸ್ಟ್ ಒರಿನವೇ ತಜಂಕ್ ಎಂಗಳಂಚಿನ 4 ಪೊಂಜೋಲಿತ್ತೇರ್ ನನ್ನ ಕಂತಿನ ಬುತ್ತಿಡ ಆತನ ತೊಟ್ಟೆಡ ತಜಂಕದ ಸೊಪ್ಪು ಲೊಪ್ಪಡ ಚಿಲ್ಲ ಕೊನದು ಬೈಯಡ್ ಪೋದು ಮೆಲ್ಲ ಪೋದು ತಿನ್ನೋದು ಇಲ್ಲಡ್ ತಿನ್ಪುನ ಕಾಲಲ್ಲ ಅಜ್ಜಿ ಇಂಚಿನ ಸಂದರ್ಭಡು ಬಾರಿ ಪೊರ್ಲ ಕಂಟದ ಒಂಜಿ ಕಜ್ಜನು ಅಟ್ಟಣೆ ಮಂತದೇರು ಬಂದುಳೆ ಆಟಿ ಅಡ ಅದು ನನ್ನ ಒಂಜುವಾರಪ್ಪನಿ ಈ ಸೋಣ ನಮಕ್ ಪೋನಂದಾನಗ ಬನ್ನಾಗ ನಮಕ್ ಮಾತ ಎಡ್ಡೆ ಕಾರ್ಯಲ್ಲ ಬರ್ಕೊಂಡು ಬರ್ಪಿಂಚಿನ ನಾಗರ ಪಂಚಮಿ ಆದುಪ್ಪು ಅಷ್ಟಮಿ ಆದುಪ್ಪು ಚೌತಿ ಆದುಪ್ಪು ಇಂಚ ಬೆತೆ ಬೇತೆ ಉರುಟ್ಟು ಬನ್ನಾಗ ದಿವ್ಯ ಜ್ಯೋತಿದ ಅಣ್ಣನ ಕಡೆ ಓಪನ್ ಆದ ಒಂಜಿ ಈ ವೇದಿಕೆಡ್ ಮನವಿ ಮಂತೊಂದುಲ್ಲೆ ನಿಕಲ ಪಿಲಿನಲಿಕೆ ತೂದು ಬಾರಿ ಖುಷಿ ಅಂಡ ದಿವ್ಯ ಜ್ಯೋತಿಡ್ ನನಾತು ಪೊಣ್ಣು ಪಿಲಿಕ್ಕಲು ಬಾರಿ ಎಡ್ಡವಲ್ಲ ಚೌತಿಗೆ ಸಾಧ್ಯ ಅನ್ನಂದಾಂಡ ಆ ಅಪ್ಪನ ಆ ವಿಘ್ನ ವಿನಾಯಕನ ಮುಲ್ತ ಮಾತ ಪಂಜೊಂದಾಯ ಕೊರಗಜ್ಜ ದೈವದೇವರನ್ನ ಅನುಟ್ಟು ಯಾನ ನಿಕಲೊಟ್ಟಿಗೆ ಉಲ್ಲೆ ನಿಕಲ ಇಲ್ಲಿಲ್ಲ ಪೋಡ್ಚಿ ಪೊಣ್ಣು ಪಿಲಿಕ್ಲೆಲ್ಲ ಒಂಜಿ ದಿನದ ಮಟ್ಟು ಗಂಡಲ ಎಂಕ್ಲ ಊರದ ಪೊಣ್ಣಲು ಒಯ್ಕಲ ಕಮ್ಮೀಜಿ ಪನ್ಪುನ ಸಾಧ್ಯನ ಅವು ನಿಕ್ಲೆಗೆ ಮಾತ್ರ ಉಡುಪಿಡು ಪುದಾರಣೆ ನಾ ಬಾರಿ ವರ್ಷದ ಕನ ಅಂಚಾದಪ್ಪನಿಗೆ ಇಂಕ ಆಸೆ ಉಂಡು ಎಂಕ್ಲೈತೊಟ್ಟಿಗೆ ಸಂಪೂರ್ಣ ಸಾಗ ಒಂಜಿ ದಿನ ಆ ಸೇವೆ ನಮ್ಮ ಕೊರ್ದು ನಮ್ಮ ಪೊಣ್ಣು ಪಿಲಿಕ್ಲೆಲ್ಲ ಒಂಜಿಡ್ದೊಂಜಿ ಜೋಕ್ಲೇನ ಆ ತುಳುನಾಡದ ದುತ್ತಾಯ್ತ ಐಕೋಸ್ಕರನೇ ಪನ್ಪುನ ತುಳುವೆ ತುಳುವ ನಾಡದ ಪೊಣ್ಣಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪುನ ಕಣ್ಣಲೇನು ಬುಳೆಪ್ಪಾರೆ ನಿಕಲ ದಿವ್ಯ ಜ್ಯೋತಿ ತಕಂಡ ಮಾತ್ರ ಸಾಧ್ಯ ಆ ಭಿನ್ನಯನ ನಿಕಲು ದೊತ್ತನುವರಿಂದ ಏನೊಂದು ಐಕಬೋಡೆಯನ ಸಗಾಯನ ನಮ್ಮ ಊರಡಿತ್ತಿನ ಮಲವಲ್ಲಕ್ಕಳ ಕೇನಗ ಯಾನ ನಾನೊಂಜಿ ಭೂಷಣ ಭುವನ ಮೂಲ ಪಿಲಿನಲ್ಲಿ ತಂದಿತ್ತು ಯಾನ್ಲ ಎಂಗಳ ಆಶಕ್ಕಲತ್ತು ಈ ಪಿಲಿರ್ದೆ ಸ್ವಲ್ಪ ಆ ಪಿಲಿ ನಡಪುನು ಮುಂಡೆ ಇಜ್ಜಿ ಮಾರೆ ಭುವನ್ನ ಸೊಂಟೋಡು ಈಗ ಒಂದು ದಟ್ಸ್ ಅ ಸ್ಪಿರಿಟ್ ಖಾಲಿ ತುಲೆ ಈತ ಬಡವಾಪುನಿ ಅಂತ ಟೈಮ್ ಉಡುಲೆ ಎತ್ತಿಶೇರನಂತ ಉಪ್ಪನಿ ಆನಾರೆಂತ ಉಪ್ಪನಿ ಗಲಿಗೆ ಬರ ದಯಪನ್ನಗ ಈ ಮಾತ ಫೀಲಿಂಗ್ಸ್ ತಿಕ್ಕುಜಿ ಐದು ಬೊಕ್ಕ ಸಂಘಟಕರಂತೂ ಲೆಕ್ಕಲ್ಪಾಡ್ನ ದುತ್ತೈತ ದೊಟ್ಟುಗು ಅಕ್ಕಲು ಒಂಚಿಮೇಟು ಈ ವೇದಿಕೆನ ಸೆಟ್ ಮಂತೊಂದು ಓವಾವುಡು ಆ ಜೋಕ್ಲಿನ ತಯಾರು ಮಂತೊಂದುಲ್ಲೇರ ಇಚಿನ ಬೇತೆ ಕಾರ್ಯಕ್ರಮಕ್ಕೆ ಪೋಂಡ ಎನ್ನಂಚಿನಕ್ಲಿ ಯಾನ್ ಪೇಮೆಂಟ್ ಕಲಾವಿದ ಅತನ ಆಂಕರ್ ಅತ್ತ ತಪ್ಪೇನು ನೋಡ್ಸಿ ಏನಾಣಲ್ಲ ಒಂಜಿ ಬಾರಿ ಟಾಪರ್ ಬರ್ಪೇರೆ ಎನ್ನಡ್ ದಡ್ಡ ತುಳುಪಾತೇರ್ನ ಆಂಕರ್ ಒಂಜಿ ಚೀಟು ಬರ್ಪುಂಡು ತುಳುನಾಡದ ಬಂದುಳೆ ಗಿಂದುಳೆ ಪನೊಂದು ಅಕ್ಲಾವು ಸೇವೆ ಐನ್ ತಪ್ಪುಂದತ ಅವ್ಲ ಅಕ್ಲ ಬಂಜಿದ ಬಡವ್ ಏನನ್ ಸೇರ್ಸಾದಿಲ್ಲ ಬರ್ಪೇರು ಪೋಪೇರ ಅಂಡ್ ಎದ್ದು ಸನ್ನೆ ಬೈಯಾಡ ಅತ ನಮ್ಮ ಸಂಘಟಕರ ಪಿದೈಲತ್ತದ ಪರ್ಸಡ್ ಅತೆ ಮೈಸರೆ ಒಂಜಿ ಪೇಮೆಂಟ್ ಕೊರ್ಪಾರ
ಕಡಪುರ ಅಣ್ಣ ನಮ್ಮ ಜೋಕುಳೆ ಅವು ತಪ್ಪಾವಡೆ ಸರಿಯಾವಡೆ ಏನು ಅಲ್ಪ ಅಲ್ಪ ಸರಿ ಮಂತೊಂದು ಆ ಜೋಕ್ಲೆನ ಕೊನಪುನ ರೀತಿ ಉಂಡತೆ ಅವು ಸಂಘಟನೆ ಅಂಚಾಣ್ಣ ಮಾತ್ರ ಸಂಘಟನೆ ದುಂಬತ್ತ ಬಳಿಯವರು ಸೂರ್ಯ ಚಂದ್ರ ರೀತಿಲಕನೆ ಕಡೆ ವರದಿಡು ಪಂಡಗ 43 ವರ್ಷ ಬಹುಶಃ ಆಯ್ನಾತ್ ಬೇಗ ಅಮೃತ ಮಹೋತ್ಸವ ಎಂಗ್ಲು ಒಪ್ಪನ ಜನ ಆ ಸುವರ್ಣ ಮಹೋತ್ಸವ ನಿಕ್ಲೆಗೆ ಬರಡ್ ಒಂಜಾತಿ ಎಡ್ಡ ಪೊಲಬುಲು ನಿಕ್ಲ ಸಂಘಟನೆ ಡಾವಡ ಖಂಡಿತವಾದಲ್ಲ ಯಾನ್ಲ ಈ ಊರುಡು 25 ವರ್ಷದಿಂದ ತೂಲೆ ಸಂಘಟನೆ ಪಂಡ ಎಂಚ ಪನ್ಪನೆಕ್ ಸ್ಫೂರ್ತಿ ಆಯ್ನಾತ್ ಬೇಗ ನಿಕ್ಲೆಗೆ ಜಿಲ್ಲಾ ಪ್ರಶಸ್ತಿ ರಾಜ್ಯ ಪ್ರಶಸ್ತಿ ದೊಟ್ಟವು ನಿಕ್ಲ ಸಂಘಟನೆ ಮಾತಿರಗ್ಲ ಮಾದರಿ ಶಕ್ತಿ ಆದ ಬಿಳೆಯೋಡು ಪನ್ಪನ ಎಡ್ಡೆಪ್ಪದ ಒಟ್ಟುಗು ಬಂದುಳೆ ಕುಲ್ಲುದು ಮಸ್ತ್ ಬರ್ತಾಂಡು ನಲಿಪಾವೆನ್ನೆಚ್ಚಿ ದಯಪನಗ ಮಾತ ದಿವ್ಯ ಜ್ಯೋತಿದ ಕುಟುಂಬದಕ್ಲನ್ನು ಬಂಡೇರು ಯಾನು ಪೋಯಿನವಲೊಂಜಿ ಪಾರ್ದನ ಬಂಡಿಜಿ ನೈಕೊಂಜಿ ಒರಿಜಿಂದು ಒಂಜಾತ ಜನ ಪನ್ಪೇರು ಇನ್ಯಾನ ಪಾರ್ದನ ಪನ್ಪನ ಮೂಡುಡಿಜಿ ದಯಪನಗ ಮಾತಾ ಪಾರ್ದನಲ್ಲ ಹಾಂಡು ಅಂಡ ಡೆನ್ನಾನ ಬರ್ಪೆ ನಿಕ್ಲೇನು ಒಂಚೂರು ನಲಿಪಾದ ಕಡಪರ್ಗಾನ್ ಯಾಕಡೆ ಸ್ಟೇಜ್ಗೆ ನಲಿಪನಗ ಕೆಲವರು ನಲ್ತೊಂದಿತ್ತೇರು ತಿರ್ತಲ್ಲ ಇತ್ತ ಒಟ್ಟಿಗೆ ನಲಿಪು ನಿಪ್ಪನಗ ಡಿಸ್ಕೋ ಡ್ಯಾನ್ಸ್ ಮಂತನೆ ಈ ಜೀವ ಬೂರುನೊಂದು ನಿಕ್ಲೆಗ್ಲ ಗೊತ್ತುಂಡು ಒಂಜಿ ತುಳುತ್ತ ಆನಿದ ಕಾಲುಡು ಯಾನೆ ಕಡೆ ಬಂಡೆ ನಟ್ಟಿ ನಡುಪು ನಾವು ನೇಚಿ ನಡ್ನಾಗ ಅಪ್ಪೆಲ್ಲೆಗೆ ಉರುವ ಹೊಂದಿತ್ತು ಸೊಕ್ಸೋಕದ ಪಾರ್ದನ ಪನ ಹೊಂದಿತ್ತೇರು ಅಣ್ಣ ಇಂಕ ಬಾರಿ ಇಷ್ಟ ನನ್ನ ಟ್ರೈನಿಂಗ್ ಇಡ್ಲ ಯಾನೊಂದು ಅಪ್ಪೆಲ್ಲೆಗೆ ಬರ್ಪನ ಪಾರ್ದನ ಪಂಡ ನಾಡ ರಾವು ಕೊರಂಗು ಕೆಂದರ ಅವರ ಮಾತಲ್ಲ ಹಕ್ಕುದಂತೋಡು ಈ ರಾವು ಕೊರಂಗಿಡ್ಲ ಒಂಜಿ ಪೊಣ್ಣು ಅಪ್ಪೆ ತುಲ್ಲ ಲಕ್ಕದುಂದು ದಾಂಡು ಕೆಲವರು ಮಾಮಿ ಇಲ್ಲಾರ್ದು ಅಪ್ಪೆಲ್ಲಾರ್ದು ಬರಡು ನಾಂಡ ಅಲ್ಕೇನು ಜಲ್ಗೆ ಅಪ್ಪಗ ಮಾಮಿ ಆ ಮೂಲು ನಟ್ಟಿ ನಡ್ನಾಗ ಬಾಕಿದ ಪೊಂಜೋಲ್ನೊಟ್ಟಿಗೆ ಮರ್ಮಲೆಗೆ ಬರೋಡುಂದ ಅಂದ ಈ ಒಂಜಿ ಪಾರ್ದನ ಪನಗ ಈ ವಿಷಯನ ಮೆಸೇಜಿನ ವಾಟ್ಸಪ್ ಮೆಸೇಜಿನ ಆನಿದ ಕಾಲುಡು ಬಾಯಿ ಪೊಂಜೋಲ್ನ ಬಾಯಿ ಛ ಹೇಳು ಬೊಂಬಾಯಿ ಅವು ನಿಕ್ಲೇನೆ ಇತ್ತೆ ಸೊ ಥ್ಯಾಂಕ್ ಯು ಹಿರಿಯಕ್ಕಳೊಂದಿದ್ದೇವೆ ಸೊ ಅವ್ರ ಮಾತಿರ್ಲ ಲಕ್ಕದಂತುಗ ಆಟಿಡೊಂಜಿ ದಿನದ ನೆಂಪುದೊಟ್ಟುಗ ಆಟಿದ ಪಾರ್ದನಲ್ನ ನೆನಪು ಮನ್ಪುಗ ರೆಡ್ ಕೈಲಿ ಅಂಚಿಂಚು ಮಂದ ಒಂಚೂರು ಎಕ್ಸಸೈಸ್ ಮನ್ಪಡು ಯತೀಶಣ್ಣ ಪ್ರಾಬ್ಲಮ್ ಇಜ್ಜದೆ ಮನ್ಪಡ ಮಾತಿರ್ಲ ಸಂಘಟಕ್ಕೆ ಇರಲ್ಲ ಒಂಜಿ ರಿಲ್ಯಾಕ್ಸೇಷನ್ ಹಾಕೊಂಡು ಕುಲ್ಲುದು ಆ ಜೋಕ್ಲೇನ್ ಪತ್ತೊಂದಲ್ಲ ಜೋಕುಲ್ಡಲ್ಲ ಡ್ಯಾನ್ಸ್ ಮನ್ಪೋಲಿ ಸುರುಕು ತುಳುನಾಡದ ಒಂಜಿ ಡೆನ್ನಾನದೊಟ್ಟುಗೆ ಆನು ರಾವು ಸುರು ಮನ್ಪೆ ಡೆನ್ನಾನ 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 ಡೆನ್ನಾನಿಯೇ ಇಂದು ಎನ್ನ ಸುರುತ್ತ ಧನ್ಯವಾದ ಯಾನ್ ಪದ್ಯ ಪನ್ಪೆನ್ನೊಟ್ಟಿಗೆ ನಿಖಿಲ್ನ ಪದ್ಯ ಪನ್ನೋಡು ಸ್ಟೆಪ್ ಪಾಡೋಡು ಯಾನು ಡಾನ್ಸರ್ ಹತ್ ಬಟ್ ಆಲ್ಸೋ ಜಸ್ಟ್ ಡಾನ್ಸರ್ ಓಕೆ ಕೈ ಉಂಡತೆ ಕಾರುಂಡತೆ ಮಾತಲುಂಡತೆ ಆ ಮೊಬೈಲ್ ಒಂಜಿ ತಿರ್ತದಿಲ್ಲ ಸ್ವಾಮಿ ಮೆಸೇಜ್ ಬೊಕ್ಕ ತೂಕ ಈ ಓವುಲ ಒಚ್ಚುನ ಕೈಟ್ ಇತ್ತಂದಂಡ ಜೋಕುಲ್ಲ ಬೊಡ್ಚಿ ಬಾಲೆಲ್ಲ ಬೊಡ್ಚಿ ಕಣ್ಣನೆಲ್ಲ ಬೊಡ್ಚಿ ಬಡಿದಿಲ್ಲ ಬೊಡ್ಚಿ ಕಣ್ಣನೆಲ್ಲ ಬೇಜಾರ ಇರಲ್ಲೈತೆ ಆಯ್ಕೆ ಓಕೆ ಏನೊಟ್ಟಿಗೆ ನಿಖಿಲ್ ಪದ್ಯ ಪಂಡದ ಸ್ಟೆಪ್ ಪಾಡೋಡ ಒಂದ ರೆಡಿ ತುಲೆ ಇಂಗ್ಲಿಷ್ ರೆಡಿ ಓಕೆ ಏನೋ ಸ್ಟಾರ್ಟ್ ರೆಡಿ 1 2 3 ಓಕೆ ಶುರು ಮಲ್ಪಗತ್ತೆ ರಾವು ಕೊರಂಗು ರಾಯರೇನೆ ಕೇನು ಜಲೆ ಹಿಂಗ ಸರಿ ಗೊತ್ತಾಪುಣ ಅಲ್ಪ ಚೌಲಿ ಹಾಪುಣ್ಣೊಂದು ಬುಡ್ಪುಜಿ ಅನ್ನಿಕ್ಲೇನಗ ಮಾತಾಡ್ಲ ಅರ್ನಟ್ಟಿಗೆ ಪಲ್ಲೆ ಮಾತಾಡ್ಲ ದಿವ್ಯದ ಪಾಠ ನಂಬರ್ ನಕಲು ಪನ್ನೊಂದು ಡಾನ್ಸ್ ಮಾಡ್ಕೊಂಡು ಓಕೆ ಮಾತಾಡ್ಲ ರಾವು ಕೊರಂಗು ರಾಯರೇನೆ ಕೇನು ಜಲೆ ತುಂಡು ಅಂತ ನೋಡಿ ಎಂಚಿನ ನಿಗಳೇನ ತುಂಡ ಅನ್ಪುಣ ನನ್ನಲ್ಲ ಸ್ವರದಾಲೇಜಿ ಒನಸು ಗಟ್ಟಿಂಡತ್ತೆ ಅತಿಶರ ಕೋರಿಂಡತ್ತೆ ಕಟ್ಟದ ಕೋರಿ ಆ ಕಟ್ಟದ ಕೋರಿಂಡಿಗೆ ಯಾಮೊಲ್ಲೆ ನಿಗಳೊಟ್ಟಿಗೆ ಜೋರಾದ ಬಾಯಿ ಬಿಡ್ದು ಪಾತ್ಯರ್ಗ ಅಲ್ಪ ಕುಸು ಕುಸಿ ಯಾನ್ ಪಾತ್ಯರ್ನಾಗ ಏತು ಜನ ಪಾತ್ಯರು ನಿಂತಾರ ಅಂತೂಯೆ ಈ ಪುಂಜು ಉಂಜಿ ಯಾಕ ಮುಗಿ ಪೂಜಿ ಮಾರ್ರೆ ಎರಡ ನೆರ್ನಕ್ಲಿತ್ತು ನಾನು ಇರ್ಲೆ ಅನ್ ಪೋಯ್ ಬಕ್ಕಾವೆ ಓಕೆ ಈ ವಿಲ್ ಸ್ಟಾರ್ಟ್ ಅಗೇನ್ ರಾವು ಕೊರಂಗು ರಾಯರೇನೆ ಕೇನು ಜಲೆ ಇಲ್ಲಿ ಬನ್ನಿ ರಾವು ಕೊರಂಗು ರಾಯರೇನೆ ಕೇನು ಜಲೆ ಕಣ್ಣ ನೀಲ ಭಾರತ ಕೊರಂಗು ಬರಿಯರೇನೆ ಕೇನು ಜಲೆ ಸತ್ಯ ಬೆಚ್ಚೋಡು ಅಣ್ಣ ನಕ್ಲೆ ಒಂಜಿ ಪದ್ಯ ಅಣ್ಣ ಬಾಯಿ ಬಂದಲೆ ಕುಸಾಲ್ಗೆ ಏನಂಜಿ ತುಳುತ್ತ ನಮ್ಮ ಮಾತೆ ಖುಷಿ ಟುಪ್ಪುಗ ಅಂದ ಖುಷಿ ಪಟ್ಟು ನಾವ್ ಎನ್ನ ಕೆಲ್ಸ ಕಂಡ ನೀಲ್ಲಡೆ ಜೋಲೆ ರಾವೋ
ಕೈದ ಗಾಜಿ ಪಾಡದೆ ಕೊರಂಗು ಪಾಡೇನೆ ಕೇನು ಜೊಲೆ ರಾವೋ ರಾವ್ ಕೊರಂಗು ರಾಯೇನೆ ಕೇನು ಜೊಲೆ ಕಾಲ್ಗೆ ಗೆಜ್ಜೆ ದಿಲದೆ ಕೊರಂಗು ದಿವೇರೇನೆ ಕೇನು ಜೊಲೆ ರಾವೋ ರಾವ್ ಕೊರಂಗು ರಾಯೇನೆ ಕೇನು ಜೊಲೆ ಸೊಂಟಗು ಪಟ್ಟಿ ದಿಲದೆ ಕೊರಂಗು ದಿಯೇರೇನೆ ಕೇನು ಜೊಲೆ ರಾವೋ ರಾವ್ ಕೊರಂಗು ರಾಯೇನೆ ಕೇನು ಜೊಲೆ ರಾವೋ ರಾವ್ ಕೊರಂಗು ರಾಯೇನೆ ಕೇನು ಜೊಲೆ ಸೊಲ್ಮೆಲು ಈತ್ನೇಟ ಇನಕ್ಲೇನಿ ಎನ್ನೆಲೆ ಅಮಾವಾಸ್ಯೆ ಮೀನನ್ನಾಂಡ ಬಾವಿ ಎಡ್ಡೆಗೆ ತೀರ್ಥ ಅಮಾವಾಸ್ಯೆ ಮೀಜಿಂದಾಂಡಲ್ಲ ಆಟಿದ ಅಮಾವಾಸ್ಯೆ ಮೀಜಿಂದಾಂಡಲ್ಲ ತೀರ್ಥ ಅಮಾವಾಸ್ಯೆ ಮೀರಲೆ ಅಂಚನೆ ಅಪ್ಪೆಲ್ ಶ್ರೇಷ್ಠವಾಯಿನ ಜನ್ಮ ಈ ಪೊಣ್ಣ ಜನ್ಮ ಒವೇ ಕಷ್ಟ ಬತ್ತಂದಾಂಡ ನಮ್ಮ ಇಲ್ಲದಕ್ಕಳೊಟ್ಟಿಗೆ ಕುಲ್ಲೊಂದು ನಮ್ಮ ಕುಟುಂಬವನ್ನು ಎಡ್ಡೆಡು ತೂಕ ಬಂದುಳೆ ಐತ ಒಟ್ಟುಗು ಆಟಿ ಪಂಪನ ಆನಿ ಬಂಗದ ಕಾಲ ಅತ್ತಂಡ ಹಾಳು ಕಾಲ ಒಂದು ಮಾತ ಪೊಕ್ಕಡೆ ಆಟಿದ ಬಾಯಿ ಲಂಚ್ ಮಗ ಆಮೇಲೆ ಬದಲೆಲ್ಲ ಕೂಲೆ ಮಗ ಬಾಯಿನ ಅವನ ನಮ್ಮ ಈ ಕೂದು ನಿನಗೆ ಕೂದು ಕ್ಷೇತ್ರ ಹಿರಿಯ ಜೋಗಿ ಸಂಘಟನೆ ಹಾಗೆ ನಾಮ್ಯ ಭಾಷ ಸಂಘಟನೆ ಅಂತ ನಿಮಗೆ ಪ್ರೋತ್ಸಾಹ ಕೊಡ್ತಾರೆ ಮಾತೆಲ್ಲ ಲಂಚಿನ ದೈವದೇವರಿಗೆ ಎಡ್ಡ ಮಾತಾಡು ಮಾತೆಲ್ಲ ಎಡ್ಡ ಆವಡು ಸಂಯೋಜನ ಉಂಡಿತ್ತೆ ಸ್ವಂತ ಇಲ್ಲ ಆನಿತ್ತೆ ಯೂನಿವರ್ಸಿಟಿ ಪ್ರೊಫೆಸರ್ ಆತು ಬೇಲೆ ಮಲ್ಪೊಂದುಳ್ಳೆ ಅಂಚ ಆಂಡ ಎನ್ನ ಸ್ವಂತ ಊರು ಸುಳ್ಯ ಎನ್ನ ತುಳು ನಿಕ್ಲೆ ತುಳುಡ್ತು ಒಂಚೂರು ಬೇತೆಪ್ಪು ತುಳು ಉಡುಪಿ ತುಳು ಕುಡ್ಲ ತುಳು ಪುತ್ತೂರು ತುಳು ಕಾಸರಗೋಡು ತುಳು ಮಂಗಳೂರು ತುಳು ಅಂಚ ತುಳು ಬೇತೆ ಒಂದು ಸುಳ್ಯ ತುಳು ಬೇತೆ ಬೇತೆ ಇನ್ನ ಸ್ಟೈಲ್ ಆವಂತು ಗೋಪುಂಡು ಅಂತ ಉಂಡಲ್ಲ ಇನಿ ಈ ಲೇಸ್ ಎನ್ನದ ಲೈದರ್ ಶೆಟ್ರು ಕಾಂಡೆಡ್ತು ಪಾದರಸತ ಲೆಕ್ಕನೆ ಮೂಲು ಪೋತು ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ನ ಈ ಕಾರ್ಯಕ್ರಮನ ಒಂಜಿ ಮಸ್ತ್ ಎಡ್ಡೆ ಆಟ ಇಂದಕ್ಕೆ ಸಂಪನ್ನ ಮಲ್ಪೋಡು ಕಂಡಿದ್ದು ಆರು ನಲಿಪುನ ಅನ್ನು ತೂತೆ ಅಂತ ಮಾಂತ ಮುಕ್ತ ಮಹಿಳಾ ಮಂಡಲ ಉಪ್ಪು ಮುಕ್ತ ಯಂಗ್ಸ್ಟರ್ಸ್ ಉಪ್ಪು ಕ್ರಿಕೆಟರ್ಸ್ ಉಪ್ಪು ಮಾಂತ ಜನಕ್ಕುಳ್ಳ ಮಾಂತ ಇಲ್ಲ ಒಂಜಿ ದಿನ ನಮ್ಮ ಒಟ್ಟು ಸೇರ್ತ ಆಟಿ ತಿಂಗಳು ಒಂಜಿ ದಿನ ಖುಷಿಟ್ಟು ಉಪ್ಪು ಕಾಂದು ದಾಯಪಂಡ ಮನುಷ್ಯ ಜೀವನನೇ ಸಹಜೀವನ ಎಂಕ್ಲೆ ಜೋಕ್ಳಿಗೆ ಇಟ್ಟ ಈ ಮೇಡಮ್ಲ ನಾನು ಈ ತುದ್ದ ಪಾತಂಡ ಇಂಚಂದು ಯಾನು ಏಪೋಲ ಎನ್ನ ಜೂನಿಯರ್ಸ್ ಸ್ಟಾಫ್ನಗಳು ಪಣೆರ ಉಂಡು ಮೇಡಮ್ ಲಾಸ್ಟ್ ಅವರ್ ಯು ಟೇಕ್ ಓಕೆ ನಾನು ಆಲ್ವೇಸ್ ಐ ಟೇಕ್ ಲಾಸ್ಟ್ ಅವರ್ ಆಫ್ ದಿ ಕ್ಲಾಸಸ್ ಲಂಚ್ ಅವರ್ದ ಬುಕ್ ಅಥವಾ ಈವ್ನಿಂಗ್ ಲಾಸ್ಟ್ ಅವರ್ ಹೆಂಗೆ ಕೊಡ್ತು ನನ್ನ ಜೂನಿಯರ್ಸ್ ದಾಯಪಂಡ ಎಂಕ್ ಭಾರಿ ಖುಷಿ ಎಟ್ ದ ಎಂಡ್ ಆಫ್ ದ ಡೇ ಅಯ್ಯೋ ಈ ಮೇಡಮ್ನ ಪಾಠ ಮುಗಿಂಡತ್ತ ಅಂದ ಅಕ್ಲೆಗೆ ತೆಲಿಕೆ ಬರ್ಕೊಂಡು ಸೊ ವಾಟ್ ಯು ಆರ್ ಡೂಯಿಂಗ್ ದಟ್ ಈ ಸ್ಟೂಡೆಂಟ್ಸ್ ಸ್ಮೈಲಿಂಗ್ ಎಟ್ ದ ಎಂಡ್ ಆಫ್ ದ ಡೇ ಎಂಡ್ ಆಫ್ ದ ಅವರ್ ಐಕ್ ಯಾನ್ ಏರ್ಪಲ್ಲ ಇತ್ತ ಯಾನ್ ಎಂಡ್ ಆಫ್ ದ ಅವರ್ ತುಳ್ಳೆ ಅಂಚಂಡ ಒಂಜಿ ಪಾತ್ರ ಪನ್ನಡು ಯಾನುಲ ಈ ತುಳುನಾಡ್ತಾಳೆ ಯಾನ್ ಒಂದ್ಸರ್ತಿ ಎನ್ನ ಕಾನ್ಫರೆನ್ಸ್ಗಾತು ಸಿಂಗಾಪುರಕ್ಕೆ ಹೋಗ್ತಿದ್ದೆ ಸಿಂಗಾಪುರನ ಪೂರ ತೂನಗೆ ಎಂಕು ಒಂಜೇ ಒಂಜಿ ನೆನಪಾಯಿನ ದಾದ ಪಂಡ ನಮ್ಮ ತುಳುನಾಡು ನಮ್ಮ ಕೊಲ್ಲೂರು ಉಡುಕು ಪತ್ತಿತ್ತು ಉಡುಪಿ ಬಾರ್ಕೂರು ಪಕ್ಕ ತುಳು ಬರ್ಕೊಂಡು ಬುಕ್ಕ ದಕ್ಷಿಣ ಕನ್ನಡ ಬುಕ್ಕ ಕೊಡಗುಲ ತುಳು ಪಾತ್ರನಕ್ಕಳು ಉಳ್ಳೇರು ಈ ಇಂದನ್ನು ಸೇರಿಸಂಡ ಇಂದು ಸಿಂಗಾಪುರನೇ ಆತು ಪ್ರಕೃತಿ ಸೌಂದರ್ಯ ಆತು ಎಡ್ಡೆ ಊರು ನಮ್ಮ ಊರದ ಈ ಮಂಗಳೂರು ಯೂನಿವರ್ಸಿಟಿ ಉಂಡತ ಕಲ್ಪನ ಜೋಕ್ಲೆನು ಎಂಕ್ಲೆಗೆ ಜೋಕ್ಳು ಕಂಪನಿ ತಗಲು ಬತ್ತ ಜೋಕ್ಲೆನು ಬೇತನ್ ಪೋಪೆರೆ ಕೆಮಿಸ್ಟ್ರಿದ ಜೋಕ್ಲೆನು ಕಂಪನಿ ವರ್ಕ್ ಮಲ್ಪೆರ ಬೋರ್ಡ್ ಒಂದು ಎಂಕ್ಲೆ ಕ್ಯಾಂಪಸ್ ಇಂಟರ್ವ್ಯೂ ಮಲ್ಪುವ ಆ ಕ್ಯಾಂಪಸ್ ಇಂಟರ್ವ್ಯೂ ಅವು ಕೇಳನ ದಾದ ಪಂಡ ವಿ ವಾಂಟ್ ಬ್ಯಾಂಗ್ಳೂರು ಯೂನಿವರ್ಸಿಟಿ ಸ್ಟೂಡೆಂಟ್ಸ್ ದಾಯ ಪಂಡ ನಮ್ಮ ಅತ್ಯಂತ ಸುಸಂಸ್ಕೃತ ವ್ಯಕ್ತಿಗಳು ನಮ್ಮ ಜೋಕುಳು ಎಡ್ಡೆ ಜೋಕುಳು ಅಕ್ಕಳು ಭಾರಿ ಇಂಟೆಲಿಜೆಂಟ್ ದೆತ್ತೊಂದು ಪೋಪುನತ್ತು ದೆಕ್ಕಳು ಮ್ಯಾನರ್ಡ್ ಬಂಡೆ ನಮ್ಮ ಸಂಸ್ಕೃತಿ ದುಂಬುಟ್ಟು ತಿಂಚಲ ವಿ ಆರ್ ನಾಟ್ ಡಿಸ್ಟರ್ಬಿಂಗ್ ಅದರ್ಸ್
ಎಂಕ್ಲೆನ ಮೈಸೂರು ತಗಲು ಪೂರ ಕೊಲೀಗ್ಸ್ ನಗಲು ಉಳ್ಳೇರು ಅಕಲು ಪಣಪನ ನೀವು ಫ್ರೆಂಡ್ಲಿ ಇಲ್ಲ ರೀ ಇಂದು ನಿಮಗೆ ಫ್ರೆಂಡ್ಶಿಪ್ ಅಂದರೆ ಏನು ಗೊತ್ತಿಲ್ಲ. ಹೌದು ಸ್ವಾಮಿ, ನಾವು ಫ್ರೆಂಡ್ಲಿ ಇಲ್ಲ, ಆದರೆ ನಾವು ಯಾರಿಗೂ ಉಪದ್ರ ಮಾಡೋದಿಲ್ಲ. ಮಂಗಳೂರಿನವರು ನಮ್ಮ ಬದುಕಿನಲ್ಲಿ ನಾವು ಸಂತೃಪ್ತರು, ನಾವು ಇನ್ನೊಬ್ಬರನ್ನು ಉಪದ್ರ ಮಾಡಲಿಕ್ಕೆ ಹೋಗೋದಿಲ್ಲ. ದ್ಯಾಟ್ ಈಸ್ ವಾಟ್ ಯಾನ್ ಪಣಪುನ ಅಂಚನೆ ಎಂಕುಳು ಪೂರ ಸರ್ವ ಒಂಜಿ ಎಂಕ್ಲೆಗೊಂಜಿ ಶಕ್ತಿ ಉಂಡು, ಎಂಕ್ಲೆ ಈ ನಾಡುಗೊಂಜಿ ಶಕ್ತಿ ಉಂಡು. ಇಂದು ದೈವದೇವರನ ಕೃಪೆ ಇಪ್ಪು, ಇಂದು ಎಂಕ್ಲೆನ ಒಂಜಿ ಹಿರಿಯರಕ್ಕಲಿನ ಆಶೀರ್ವಾದ ಇಪ್ಪು, ನಮ್ಮ ಒಂಜಿ ಸ್ವಂತಿಕೆಟ್ ನಮ್ಮ ಇರುತೂಲೆ ಐನು ಬ್ಯಾಂಕ್ ನಮ್ಮ ಊರುಡು ಉಂಟಾತನ ಐನು ಬ್ಯಾಂಕ್ಸ್. ಆ್ಯಂಡ್ ವೆರ್ ಯು ಗೋ ಇನ್ ದಿಸ್ ವರ್ಲ್ಡ್ ಬರ್ಡೇಗೆ ನಿಕ್ಕಳು ಪೋಲ್ಡೆ ಮಂಗಳೂರು ತಗಲು ಉಳ್ಳೇರು ಎಂಕ್ಲೆನ ಊರುತ ಗಡ್ಬಡ್ ಮಾನ್ಯತೆ ಪಡುತ್ತುಂಡು. ಗಡ್ಬಡ್ ಎಂತ ಆತತ್ ಮಗ ಮೂಳು ಇಪ್ಪುನ ಇನ್ನೋವೇಟಿವ್ನೆಸ್, ಮೂಳು ಇಪ್ಪುನ ಅಂತಿನ ಒಂಜಿ ಶಕ್ತಿ ಬೇತೆ ಊರು ತಗಳಿಗೆ ಇಜ್ಜಿ ಅವೇನು ಎಂಕ್ಲೆನ ಜೋಕುಳೆಗೆ ತೆರಿಪಾವಡು ಆ ಕೆಲಸನು ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮಲ್ತೊಂದುಳ್ಳೇರು. ನಮ್ಮ ಸಂಸ್ಕೃತಿನ ನಮ್ಮ ಊರುತ ಒಂಜಿ ಬೆರ್ಮೆ ಹಿರಿಮೆನು ಜೋಕುಳು ಪಣ್ತಿದೆ ಜೋಕುಳೆಗೆ ಕೊರಂತುಳ್ಳೇರು. ಇನ್ನು ಯಾನು ಮಸ್ತ್ ಖುಷಿ ಅಂಡಿ ಎಂಕ್ ಕಲಾವತಿ ಇಂದು ನಿಕ್ಲೆನ ಮಹಿಳಾ ಮಂಡಲದ ಸದಸ್ಯೆ ಆರು ಎನ್ನ ಕಲೀಗ್ ಆರು ಬಂಡೇರು ಮೇಡಮ್ ಇರು ಬರೋಡು ಇರು ಮಲ್ಲ ಜನ ಎಂಚಲ್ಲಿ ಎಪ್ಪುನಂದು ಎಂಕ್ಲೆಗೆ ಒಂಜಿ ಚೂರು ಅಂಚಿಂಚೆ ಆವೊಂದುಂಡು ಇರು ಮಲ್ಲ ಜನ ಏರ್ಲ ಮಲ್ಲಕ್ಕಲತ್ತು ವಿದ್ಯಾ ದದಾತಿ ವಿನಯ ಮುಂದು ವಿದ್ಯೆ ಇತ್ತಿನಗಳಿಗೆ ವಿನಯ ಬತ್ತು ಜಂಡಗಳಿಗೆ ವಿದ್ಯೆನೇ ಹತ್ತವು. ನಮ್ಮ ಜೋಕ್ಳಿಗೆ ನಮ್ಮ ವಿದ್ಯೆ ಕಲ್ಪನಾಗ ವಿನಯ ಕಲ್ಪಾಲೆ. ಸೊ ಇಂಕ್ ಇನ್ನು ಮೂಳು ಬತ್ತತ್ತು ಭಾರಿ ಖುಷಿ ಆಂಡ್ ಐ ಆಮ್ ಸ್ಟ್ಯಾಂಡಿಂಗ್ ಇನ್ ಬಿಟ್ವೀನ್ ಯುವರ್ ಲಂಚ್ ಆ್ಯಂಡ್ ಯುವರ್ ಟೈಮ್. ಇವರನ್ನ ಲಂಚ್ ಇತ್ತ ಕದೊಂದುಂಡು ಈ ಆಟಿದ ಯಾನ್ ದಾದ ಪೂರ ಪಾತೆರಡುಂದಿತ್ತು ಪೂರ ಧನಲಕ್ಷ್ಮಿ ಅಕ್ಕ ಪಾತೆರ್ದೇವೆ. ಓಕೆ ಇಂದು ಆಟಿಡು ದಾಯ ಪರ್ಪ ಮರ್ದು ಪೂರ ಯಾನು ಗೂಗಲ್ ಮಾಡ್ತು ಪೂರ ಬರ್ತೀನ ಮೇಡಮ್ ಅಂತ ಇಜ್ಜಿ ಅವು ದಾಯ ಪರ್ಪನ ಪಂಡ ಅಪ್ಪಗ ಜಾಸ್ತಿ ಬರ್ಸ ಬಂದಾಗ ದ ಮೆಡಿಸಿನಲ್ ವ್ಯಾಲ್ಯೂ ವಿಲ್ ಬಿ ಈ ದ ಡೋಸೇಜ್ ಸರಿ ಇಪ್ಪುಂಡು ಐಕಿ ಅಂಕ್ಲು ಆಟಿಟ್ಟು ಪರ್ಪುನ ಮಾತ ಇಂಕ್ಲಿನ ನಂಬಿಕೆಳುಳ ಅವು ಪೂರ ನಿಕ್ಲಿಗೆ ಗೊತ್ತುಂಡು. ಅಂಜಾಡ ಒಂದೇ ಒಂಜಿ ಆನ್ಕೇನ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ತುಳು MA ಉಂಡು. ನಿಕ್ಲೆ ಜೋಕ್ಲೆಗೆ ತುಳು ಸಂಸ್ಕೃತಿನ ತುಳು ಲಿಪಿನ ಕಲ್ಪೊಂಡು ಮಂಗಳೂರು ಯೂನಿವರ್ಸಿಟಿ ತುಳು MA ಉಂಡು, ಡಿಪ್ಲೊಮಾ ಸರ್ಟಿಫಿಕೇಟ್ಸ್ ಉಂಡು. ನಿಕ್ಲು ಐನು ಕಲ್ಪೊಳಿ ನಬುಕ್ಕ ಎಂಕ್ಲೆ ಲೈಬ್ರರಿ ಏರ್ಲಾ ಲೈಬ್ರರಿ ಮೆಂಬರ್ ಅವಳಿ ಎಕ್ಸ್ಟರ್ನಲ್ ಡಾಕ್ಟರ್ BA ವಿವೇಕ ರೈ ಕೇಳ್ತಾರತ್ತ ಆರು ಜರ್ಮನಿಗೆ ಸಿರಿಪಾಡ್ದನನ್ನು ಜರ್ಮನ್ ಲ್ಯಾಂಗ್ವೇಜಿಗೆ ಟ್ರಾನ್ಸ್ಲೇಟ್ ಮಾಡ್ತಿದ್ದೀರಿ ಸಿರಿಪಾಡ್ದನನ್ನು ಆ ಎಂಕ್ಲೆನ ಫುಲ್ ತುಳು ಜಾನಪದದ ಮಿತ್ತು ತುಂಬ ಲಾಟ್ ಆಫ್ ರಿಸರ್ಚ್ ಆತುಂಡು ಅವು ಪೂರ ನಮ್ಮ ಲೈಬ್ರರಿ ಉಂಡು. ಈಗಳು ಬರ್ತದ್ದು ಜೋಕ್ಲೆನಲ್ಲಿ ಎತ್ತೊಂದು ಬರ್ತದ್ದು ನಮ್ಮ ಲೈಬ್ರರಿ ಇನ್ನು ತೋಜುಪಾಲೆ ಎಂಕ್ಲೆನ ವಸ್ತು ಸಂಗ್ರಹಾಲಯ ಉಂಡು. ಫುಲ್ ವಸ್ತು ಸಂಗ್ರಹಾಲಯ ಕನ್ನಡ SVP ಸಂಸ್ಥೆಡು ಸುಳು ಜಾನಪದದ ವಸ್ತು ಸಂಗ್ರಹಾಲಯ ಉಂಡು. ಜೋಕ್ಲೆನಲ್ಲಿ ಎತ್ತೊಂದು ಬಲೆ ತೋಜುಪಾಲೆ ಇಂದು ಮಾಂತ ಫ್ರೀ ತೋಜ್ಪಾಲೆ ನಮ್ಮ ಯೂನಿವರ್ಸಿಟಿ ತುಳುಕ ಮಿತ್ತು ಮಸ್ತ್ ಬೇಲೆ ಆತಂಡು ಐನು ನಿಕ್ಕಳು ಉಪಯೋಗಿಸೋಡು ಏರ್ಲ ಲೈಬ್ರರಿತ ಪ್ರೈವೇಟ್ ಆತ ಮೆಂಬರ್ಶಿಪ್ ಆವಳಿ ಇದಂಡೆ ಬಲೆ ಎಂಕ್ಲು ನಾಡಿಗೆ ಯಾನ್ ಉಳ್ಳೆ ಕಸ್ತೂರಿ ಉಳ್ಳೇರು ಕಲಾವತಿ ಉಳ್ಳೇರು ಎಂಕ್ಲು ಲೆತ್ತನ್ ನಿಕ್ಲೇನು ಲೈಬ್ರರಿಗೆ ಪೋತು ತುಳುಟು ದಾದ ಮಾಂತ ಉಂಡು ಸರಿಯಾಯಿನ ನಮ್ಮ ಹಿಸ್ಟ್ರಿ ಎಂಚಿನ ಪೂರ ಅವಳು ಉಂಡು ದಯದೀತ್ ಜೋಕ್ಲೆಲ್ಲ ಬರ್ತಕ್ಕೆ ಓದ್ಸಾಲೆ ನಿಮ್ಮ ಜೋಕ್ಲೆಗೆ ನಮ್ಮ ಹಿಸ್ಟರಿ ನಮ್ಮ ಪೆರ್ಮೆ ಗೊತ್ತು ಕೊಡು ಅವನು ಕಲ್ಪಾಲೆ ಇಂದು ಇದು ಪಂಡತು ಎಂದ ನೀಡೆಗೆ ಲೆತ್ತದು ಯಾನು ಏ ಊರ್ತಾಳು ನಾನು ಪಂಪ ಪಂಡೆ ಲೆಕ್ಕನೆ ಆರಂಕುಸ ವಿಟ್ಟಡಂ ನೆನೆವುದೆನ್ನ ಮನಂ ಬನವಾಸಿ ದೇಶ ಮುಂದ ಓಡೆಗೆ ಪೋಂಡಲ ಜಗತ್ತುಡು ಎನ್ನ ಊರು ಇಂದು ಯಾನು ಮುಳ್ತಾಳೆ ಎಂಕ್ ಈ ಊರು ಮಸ್ತ್ ಎಡ್ಡೆ ಏಕೋಲರ ಅಡ್ಡು ಜನಟ ಯಾನ್ ತುಡು ಪಾತ್ರೆ ಒಂಜಿ ಭೋಜ ಪೂಜಾರಿ ಸರಡ ನಾನು ಒಂಜಿ ಎಂಕ್ಲೇನು ಎಟ್ಟಿಂಡರ್ ಲತಾ ಶೆಟ್ಟಿ ಇಂದುಳ್ಳೇರು ಅಕ್ಕಳೊಟ್ಟಿಗೆ ತುಳುವೇ ಪಾತ್ರೆ ನಾನು ತುಳು ಬುಡ್ತು ಬೇತೆ ಪಾತ್ರೆ ಅಂಚಾದ ಪುನಗ ತುಳು ದ ಮೋಸ್ಟ್ ಬ್ಯೂಟಿಫುಲ್ ಲ್ಯಾಂಗ್ವೇಜ್ ಇನ್ ದಿಸ್ ವರ್ಲ್ಡ್ ಬಿಕಾಸ್ ದ ಓನ್ಲಿ ಲ್ಯಾಂಗ್ವೇಜ್ ಕ್ಯಾನ್ ಹೋಲ್ಡ್ ಯು ಟುಗೆದರ್. ಮಲಯಾಳಿಸಿನ ತೂಲೆ ಅಕ್ಕಳು ವಾ ಜಾತಿಂದ ಎಂಕ್ಲೆ ಗೊತ್ತಾಪುಜಿ ಅಕ್ಕಳು ಮಲಯಾಳನೇ ಪಾತಿರುವುದು
ತಮಿಳಿಯನ್ಸಿಗೆ ತೂಲೆ ಅಕ್ಲು ವಾದ ಆತಿದ್ದು ಎಂಕ್ಲೆ ಗೊತ್ತಾಪುಜಿ ತಮಿಳೇ ಪಾತೆರುವರು ಅಂಚಾತ ಪುನಗ ಎಂಕ್ಲೆ ಭಾಷೆ ಈತ್ ರಿಚ್ ಭಾಷೆನು ನಿಕ್ಕಳು ಪಾತರೋಡು ಇಲ್ಲಳು ಇಂಗ್ಲಿಷ್ ಉಪ್ಪಡು ಅಂತರ ತುಳು ಅಪ್ಪನ್ನು ಕಾಪಾಡಲೆ ತುಳು ಈಸ್ ಅವರ್ ಮೋಸ್ಟ್ ಲವಿಂಗ್ ಲ್ಯಾಂಗ್ವೇಜ್ ಆ್ಯಂಡ್ ಇಟ್ ಈಸ್ ದ ಮೋಸ್ಟ್ beautiful language I have seen. In that only Kushal Pathar Indina said the language knowledge. When we were in college, only Kushal Panpayana, only Sira Tutuna, Ita like an ankle and Sira Tutunaga Bayankar. Only dinner, only Ponno. ಉದ್ದ ಜಡೆ ಮಲ್ತೊಂದು ಬರ್ತಾಳೆ ದುಂಬುನಾನೆ ಜಡೆನೇ ಇಜ್ಜಂಡು ಒಂದು ತಾನೆ ಉದ್ದ ಜಡೆ ಅಪ್ಪಾಗ ಒಂಜಿ ಆಯ್ನ ಕಮೆಂಟ್ ಮಾಡ್ತೆ ಅಲಯ ರಾತ್ರಿ ಸುಪ್ಪಲ ಪಾಡ್ತಿದ್ದೆ ಇದನ್ನು ತೋಜೋಡು ದೀಸ್ ಆರ್ ದ ಕಮೆಂಟ್ಸ್ ವೆರಿ ನೈಸ್ ಕಮೆಂಟ್ಸ್ ವಿ ಕ್ಯಾನ್ ಡೂ ಇನ್ ತುಳು ಆ್ಯಂಡ್ ಸಟೈರ್ಸ್ ಆಲ್ ದೀಸ್ ಥಿಂಗ್ಸ್ ಆರ್ ವೆರಿ ರಿಚ್ ಇನ್ ಅವರ್ ಕಲ್ಚರ್ ವಿ ಆರ್ ವೆರಿ ಗುಡ್ ಪೀಪಲ್ ಬಿ ಗುಡ್ ಬಿ ಎಂಪಥೆಟಿಕ್ ಬಂಡ ನಾನವರಿ ಬೂರ್ನಾಗ ಆಯ ಬೂರಿ ಅಂದ್ಕೊಂಡು ಪುನಃ ಎಂಪತಿ ಪಂಡ ಆಯ ಬೂರ್ನಾಗ ಆಯ ಕೈ ಕೊರ್ತು ಲಕ್ಕ ಅವನ ಎಂಕ್ಲನ್ನ ಸಂಸ್ಕೃತಿ ಬಿ ಎಂಪಥೆಟಿಕ್ ಟುವರ್ಡ್ಸ್ ಪೀಪಲ್ ಮಾಂತ ಜನಕ್ಕಳು ಎಂಕ್ಲೊಂಜಿ ಸಹಜೀವನೋಡು ಪ್ರೀತಿಗೆ ಎಡ್ಡೆಟ್ ಎಂಕ್ಲೆ ಜೀವನ ಮಲ್ಪುಗ ಬಿಕಾಸ್ ವಿ ಹ್ಯಾವ್ ಓನ್ಲಿ ಒನ್ ಲೈಫ್ ಎಂಕ್ಲೆ ಒಂದೇ ಲೈಫ್ ಇಪ್ಪುನ ಖುಷಿ ಟುಪ್ಪುಗ ನಮ್ಮ ಆ್ಯಂಡ್ ಪಿಲಿನಲಿಕೆ ಇಸ್ ದ ಮೋಸ್ಟ್ ಬ್ಯೂಟಿಫುಲ್ ಥಿಂಗ್ ಟುಡೇ ಆ್ಯಂಡ್ ದೇ ಹ್ಯಾವ್ ಹರ್ಟ್ ಐ ಹ್ಯಾವ್ ಸೀನ್ ದ ಇನ್ಸೈಡ್ ಪರ್ಸನ್ ರಾದರ್ ದನ್ ದ ಔಟ್ಸೈಡ್ ಈ ನಲ್ಕೊಂಡಿರ್ತಾರೆ ಎಂಕ್ಲು ಗುರುಗಳಾತ ಎಂಕ್ಲೆ ಗೊತ್ತುಂಡು ಹೌ ದೇ ಡೂ ಇಟ್ ಎಲ್ಲ ಗುರುಗಳಿಗೂ ಎಲ್ಲರಿಗೂ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ಟುಡೇ ಬಿ ಹ್ಯಾಪಿ ಎಂಜಾಯ್ ಯುವರ್ ಲಂಚ್ ಪೂರ ಖುಷಿ ಟುಪ್ಪುಲೆ ಖುಷಿಗೋಸ್ಕರ ಖುಷಿಯಿಂದ ಖುಷಿಗಾಗಿ ಬದುಕುವುದೇ ನಮ್ಮ ಜೀವನ. ಸೊ ಎಲ್ಲರೂ ಖುಷಿಯಾಗಿರಿ, ಖುಷಿ ಎಲ್ಲರಿಗೂ ಸೋಲ್ಮೇಲೆ ಸಾಧಿಸುತ್ತಾ ಹಾಗೂ SSLC ಪರೀಕ್ಷೆಯಲ್ಲಿ 92% ಅಂಕವನ್ನು ಗಳಿಸಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರರಾಗಿರುತ್ತಾರೆ. ಅದೇ ರೀತಿ ಭರತನಾಟ್ಯದಲ್ಲೂ ಸೀನಿಯರ್ ಪರೀಕ್ಷೆಯಲ್ಲಿ ಉತ್ತೀರ್ಣರಾಗಿದ್ದಾರೆ. ಪ್ರಸ್ತುತ ಇವರು ಸೇಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಇಲ್ಲಿ ಕಂಪ್ಯೂಟರ್ ಸೈನ್ಸ್ ಇಂಜಿನಿಯರಿಂಗ್ ವ್ಯಾಸಂಗ ಮಾಡುತ್ತಿದ್ದಾರೆ. ಇಂತಹ ಪ್ರತಿಭಾವಂತ ಹುಡುಗಿಯು ದಿವ್ಯಜ್ಯೋತಿ ತಂಡದ ಸದಸ್ಯೆ ಎಂದು ಹೇಳಲು ಹೆಮ್ಮೆಯಾಗುತ್ತಿದೆ. ಇಂದಿನ ಈ ಕಾರ್ಯಕ್ರಮದ ಕಾರ್ಯನಿರೂಪಣೆಯನ್ನು ಕೂಡ ಅತ್ಯಂತ ಯಶಸ್ವಿಯಾಗಿ ನೆರವೇರಿಸಲು ಕಾರಣರಾಗಿದ್ದಾರೆ. ಇವರಿಗೆ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಎಂದು ಈ ಮೂಲಕ ವಿನಂತಿಸಿಕೊಳ್ಳುತ್ತಿದ್ದೇನೆ. ದೇವರು ಇವರ ಮುಂದಿನ ಭವಿಷ್ಯ ಅತ್ಯಂತ ಯಶಸ್ವಿಯಾಗಿ ಉಜ್ವಲಿಸಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸೋಣ. ಬಲ್ಪುಗು ಬಾನುಗೆ ಎಡ್ದಿನ ಸೂರ್ಯ ನಮ್ಮ ಲೋಕದ ಕತ್ತಲು ಮಾಜಾದ ಹೊಸ ದಿನ ಹೊಸ ತೆಲಿಕೆ ಹೊಸ ಕನನು ಪತಂದರ್ಪೆಗೆ ಅಂಚನೆ ಅವ್ವೇ ಸೂರ್ಯ ಪಡ್ಡಾಯಿ ಕಡಲೆ ಜಾರ್ನಾಗ ಒಂಜಾತ ಅನುಭವನು ತೆರಿಪಾದಿ ಕೊರ್ಪೆಗೆ ನಿಕ್ಲೆಲ್ಲ ಪ್ರತಿ ಅನುಭವಲ ಜೀವನಗೂ ಬಲ್ಪಾವಡು ಪನಂದು ಬಲಿ ಚಕ್ರವರ್ತಿ ಆಳಿಗ ಮಲ್ತಿನ ನಾಡಿಗೆ ಪರಶುರಾಮನ ಕುಡಾರಿಗೂ ಪುಟ್ಟಿನ ಶಕ್ತಿದ ಪುಣ್ಯ ನಾಡುವವು ಪಂದ್ಕೇಂಡ ಅವು ನಮ್ಮ ತುಳುನಾಡು ಅವೇತು ಆಚರಣೆ ಸಂಪ್ರದಾಯ ಆಯಿನ ಪುಗಾತನ ಪಡೆಯಿನ ನಮ್ಮ ತುಳುನಾಡದ ಪೆರ್ಮೆದ ಕೂಟ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮುಕ್ಲೇನ ಮುಕ್ಕಾಲಿಗೆಡೆ ನಡತಿನ ಆಟಿಡೊಂಜಿ ಕೂಟ ಕಾರ್ಯಕ್ರಮಗ್ ಮುಗಿದನದ ಚುಕ್ಕೆ ದೀಪನ ಪೊರ್ತುಡು ಎಂಕ್ಲೆನ ಮೋಕೆದ ಲೆಪ್ಪುಗು ಓಕೊನೊಂದು ಬೈದಿನ ನಮ್ಮ ಇನಿತ ಕಾರ್ಯಕ್ರಮದ ಅತಿಥಿ ಗಣ್ಯರಿಗೆ ಧನ್ಯವಾದ ಸಮರ್ಪಣೆ ಸಂದಾಯ ಮಲ್ಪರೆ ನಿಕ್ಲ ದುಂಬತ್ತಿಗೆ ಬೈದೆ ಅಂಚನೆ ನಮ್ಮ ಇನಿತ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿಂತಿನ ಬಿಜೆಪಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿಂತಿನ ಚಂದ್ರಹಾಸ್ ಪಂಡಿತೋಸ್ ಇಂಬೆರು ಕಾರ್ಯಕ್ರಮದ ಬಗ್ಗೆ ಬಾರಿ ಪೊರ್ಲುಡು ಮಹತ್ವವನ್ನು ತೆರಿಪಾದು ಕೊಡ್ತೇರು ಇಂಬೆರೆಗ್ ಗೌರವಪೂರ್ವಕ ಸೋಲ್ಮೇಲು. ಈ ಕಾರ್ಯಕ್ರಮಡು ಉಪ್ಪುನ ಸಾಮಾಜಿಕ ಕಾರ್ಯಕರ್ತರಾದ ಕರ್ತವ್ಯ ಕೆಲಸ ಮಲ್ತೊಂದಿಪ್ಪುನ ಮಾಜಿ ಜಿಲ್ಲಾ ಸದಸ್ಯರು ಸಾಮಾಜಿಕ ಕಾರ್ಯಕರ್ತರಾಯಿನ ಧನಲಕ್ಷ್ಮಿ ಗಟ್ಟಿ ಮೆರೆಗ್ಲ ಪ್ರೀತಿಪೂರ್ವಕ ಸೋಲ್ಮೇಲು. ಅಂಚೆನೆ ನಮ್ಮ ವೇದಿಕೆಡು ಗಣ ವ್ಯಕ್ತಿಯಾದ ಉಲ್ಲೇರು ಅರೆ ಪ್ರೊಫೆಸರ್ BK ಸರೋಜಿನಿ ಮೆರೆಗ್ಲ ಉಡಲ್ ದಿಂಚಿನ ಸೋಲ್ಮೇಲು. ಅಂಚೆನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿಂತನ
ಹಿರಿಯ ವ್ಯಕ್ತಿ ಆಯ್ನಂಚಿಂದ ರಾಘವ ಪೂಜಾರಿ ಬೆರೆಗ್ಲ ಸೋಲ್ಮನ್ ಸಂದಾಯ ಮತ್ತೊಂದಿಲ್ಲ. ಅಂಚನೆ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ದ ಅಧ್ಯಕ್ಷರಾದ ಈ ಕಾರ್ಯಕ್ರಮದ ಉಲ್ಲೇರು ಗಣೇಶ್ ನಾಯಕ್ ಬೆರೆಗ್ಲ ಉಡಲ್ ದಿಂಚಿನ ಸೋಲ್ಮೇಲು. ಅಂಚನೆ ನಮ್ಮ ಈ ಒಂಜಿ ಲೇಸಿಗೂ ಓವೇ ಒಂಜಿ ಅಡಚಣೆ ಇಜ್ಜಂದೆ ಬಾರಿ ಪೊರ್ಲುಡು ಶ್ರಮದೆ ತಂದು ನಡಪಾದು ಕೊಡ್ತೇರು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್. ಈ ಕೂಟದ ಮಾತಾ ಸದಸ್ಯರಿಗಳ ಸೊಲ್ಮೇನು ಸಂದಾಯ ಮಲ್ತೊಂದು ನನ್ನ ಲಾತೆ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನ ಶಕ್ತಿ ತುಳುನಾಡು ನೆಲೆ ಆಯ್ನ ಸತ್ತೆಲು ಕೊರಡು ಪಂದು ಬಯಕೊಂದು. ಅಂಚನೆ ನಮ್ಮ ಕಾರ್ಯಕ್ರಮ ಬೈದಿನ ಹೊಸಕುರಳು ಪ್ರಸಾರ ಮಾಧ್ಯಮದಕ್ಲೆಗ್ ಧನ್ಯವಾದ. ಅಂಚನೆ ಈ ಲೇಸ್ ನಡಪೆರೆ ಸಭಾಂಗಣದ ವ್ಯವಸ್ಥೆ ಮಂತಿನಂಚಿಂತನ 300 ಯುವಕ ಮಂಡಲ ಕುತ್ತಾರ್ ಮುಕ್ಲೆಗ್ಲ ನಮನ. ಅಂಚನೆ ಇನಿತ ಲೇಸದ ಪ್ರಮುಖ ಆಕರ್ಷಣೆನಂಚಿನ ಆಟಿಗಳಂಜ ಇನ್ನೇನು ಬಾರಿ ಪೊರ್ಲುಡು ನಡಪಾದು ಕೊರ್ನ ಕೌಶಿಕ್ ಬೊಕಾರ್ನ ಕೂಟದಕ್ಲೆಗ್ ಸೋಲ್ಮೇಲು. ನಮ್ಮ ಕಾರ್ಯಕ್ರಮಗ ಧ್ವನಿವರ್ಧಕ ವ್ಯವಸ್ಥೆ ಬೊಕ್ಕ ಕುಲ್ಲರ ಆಸನ ವ್ಯವಸ್ಥೆ ಮಲ್ತಿನಕ್ಲೆಗ್. ಅಂಚನೆ ಈತ್ ಯಶಸ್ವಿಯಾದ ಆಟಿಕೊಂಜಿ ದಿನದ ನೆಂಪು ಮೂಡಾದ ಬೈದಿನೇಕ್ ಕಾರಣ ಆಯ್ನ ಮಾತರೆಗ್ಲ. ಅಂಚನೆ ನಮ್ಮ ಲೇಸಿಗೆ ಪ್ರತ್ಯಕ್ಷವಾದ ಅಂಚನೆ ಪರೋಕ್ಷವಾದ ಸಹಾಯ ಮಲ್ತಿನ ಮಾತರೆಗ್ಲ ಉಡಲ್ ದಿಂಜಿನ ವಂದನೆ ಧನ್ಯವಾದನ ಪನೊಂದು ಅವಕಾಶ ಕೊರ್ನೆಕ್ ಸೊಲ್ಮೆನು ಪನೊಂದು ಮುಗಿದನದ ಚುಕ್ಕೆನ್ ದೀವೊಂದುಲ್ಲೆ. ನೆನಪು ಸರಿಯಾದ ಶಬ್ದನೇ ನೆನಪು. ಆಟಿನಲ್ಲಿ ದಿನದ ನೆನಪು ಸರಿಯಾದ ಶಬ್ದ. ಅದಕ್ಕೋಸ್ಕರ ದಿವ್ಯಜ್ಯೋತಿ ಮಾತ ಸದಸ್ಯರನ್ನ ಅಭಿನಂದನೆ ಯಾಕೆಂದ್ರೆ ಇಡೀ ತಂಡದ ಮಾತ ಸದಸ್ಯರನ್ನ ಕೂಡುವುದರೊಟ್ಟಿಗೆ ಆಟದ ಒಂದು ದಿನದ ನೆನಪು ಸಂತೋಷಪೂರ್ಣವಾಗಿ ಏರ್ಪಡಿಸಿದರೆ ಇಡೀ ಕಾರ್ಯಕ್ರಮದ ವೇದಿಕೆಗೆ ಇಂಗ್ಲೆಂಡಿನಲ್ಲಿ ಪೂರ್ಣ ನೆನಪಿದ್ದು ಎಡ್ಡ ಸಭಾ ಕಾರ್ಯಕ್ರಮದ ಸರಣಿ ಕೊಡುವ ಮಾತುಗಳ ಅನುಭವ ಆಗುತ್ತದೆ. ಅಂಡ ಎನ್ನ ಕಾಲದಲ್ಲಿ ತಪ್ಪಾಡ ಕಾರ್ಯಕ್ರಮದ ಕೊನೆಗೆ ಬರುತ್ತದೆ ಸಭಾ ಕಾರ್ಯಕ್ರಮ ಬೇರೆ ಬೇರೆ ಕಾರ್ಯಕ್ರಮದ ಒತ್ತಡ ಕಾರಣಕ್ಕೋಸ್ಕರ ಸತತ ನಡೆದು ಬಂದು ಇಂಗ್ಲೆಂಡ್ ಪಾತ್ರದ ಅವಕಾಶ ಕೊಡ್ತಾರೆ. ಬಹಳ ಸಂತೋಷ ಆಗುವುದು. ನಾವು ಈ ತಂಡದ ಕೆಲವು ಸಾಧನೆಯನ್ನು ಪಟ್ಟ ಬಾರಿ ಕಮ್ಮಿ ದಯಗೆಲ್ಲ ಹೊರಗೆ ಅರ್ಜುನ ಮಂದಿರ ರಾಜೇಶ್ವರನಿಗೆ ನಮ್ಮ ಕಾರ್ಯಕ್ರಮದ ಮೂಲಕವಾಗಿ ಹೇಳಿ ಮಾತುಗಳ ಹುಡುಗಿನ ಪಡೆದ ಸಂಸದೀಯ ಅಂಚನೆ ಇಂಥ ಈ ಒಂದು ಕಾರ್ಯಕ್ರಮದ ಭಾಗದಿಂದ ಆಯೋಜನೆ ಮಾಡಿದೆ. ದಯಗೆಲ್ಲ ಇಲ್ಲಿ ಆಟದ ದಿನದ ಕಾರ್ಯಕ್ರಮ ಒಂದು ಸಂತೋಷದ ಕೊಡುವ ಮೂಲಕ ಬಂದಿದೆ. ಹಣ ಆಟ ಬರ್ತಿನ ಬಹಳ ಕಷ್ಟದ ಹಣ ಇಲ್ಲಿ ನಮ್ಮ ಜೋಡಿಗೆ ಒಂದು ಸಂತೋಷ ಕೂಡ ಏರ್ಪಟ್ಟ ಮೂಲಕವಾದ ಆಟ ಹೆಚ್ಚಿನ ಸಂತೋಷ ಉಂಟಾಗುವ ಮನಸ್ಸಿಗೆ ಬಂದು ನಾವು ಬಹಳ ಸಹಜವಾದ ವಿಚಾರ. ಹಣ ಈ ಕಾರ್ಯಕ್ರಮ ಕಾರ್ಯಕ್ರಮದ ಒಬ್ಬ ಮುಖ್ಯ ಭಾಷಣದಲ್ಲಿ ಆಟದ ಬಗ್ಗೆ ವಿಶೇಷವಾದ ವಿವರಣೆ ಕೊಟ್ಟರೆ ಹಣ ಮಾತುಗಳ ಗಣನೆ ಬಂದಿಲ್ಲ, ಮಾತು ಅರ್ಥಗಳು ಬಂದಿಲ್ಲ. ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಸಂಸ್ಕಾರ ತಿರುಗುವಂತ ಜವಾಬ್ದಾರಿ ನಮ್ಮ ಅಪ್ಪನೇ ಹಣ ಇಡೀ ಬಹಳ ಸಂತೋಷ. ಮಾತ ನಮ್ಮ ತುಳು ಸಂಸ್ಕೃತಿ ಸಂಸ್ಕಾರ ಮಾತ ಪ್ರಗತ ಬಾಲಮತಿ ಉಜ್ಜೀವನ ಹೋಗುವುದು ಇದಕ್ಕೋಸ್ಕರ ನಿಮಗೆ ಸಂತೋಷ ಆಗುವುದಿಲ್ಲ. ದಯವಿಟ್ಟು ಕಳೆದುಕೊಂಡಿರುವ ನಮ್ಮ ಅನೇಕ ಕೆಲವೊಂದು ಆಚರಣೆಯಲ್ಲಿ ಬೃಹತ್ ಮರುಜೀವ ಪಡೆದು ಕೊಡಂತೆ ಆದರೆ ಜೋಡಿಗೆ ತೆರವುವಾದ ಕೆಲಸಗಳನ್ನು ನಮ್ಮ ಮಾತುಗಳ ಆಹ್ವಾನ ಇದಕ್ಕೋಸ್ಕರ ನಿಮಗೆ ಅಭಿನಂದನೆ ಸಲ್ಲಿಸಲಾಗುತ್ತದೆ. ವಿಶೇಷವಾಗಿ ಪಡೆದವರಿಗೆ ಮಾತ್ರ ನಮ್ಮ ಸೇರಿದು ನಮ್ಮ ಜೋಡಿಗೆ ನಮ್ಮ ಸಂಸ್ಕಾರ ತಲುಪುವಂತೆ ಹೆಡ್ಡೆ ಕೆಲಸದೊಂದಿಗೆ ಹೆಡ್ಡೆ ಕೆಲಸಗಳನ್ನು ಕೈ ಮಾಡುವುದಿಲ್ಲ. ಆ ಕೆಲಸಗಾರರಿಗೆ ಮಾತ್ರ ವಿದ್ಯುತ್ ಮಾತ್ರ ಜವಾಬ್ದಾರಿಗೆ ಹೆಡ್ಡೆ ಸಂಸ್ಕಾರ ಪಡೆಯುವುದು ಈ ಸಹಕಾರ ಕೆಲಸಗಾರರಿಗೆ ಬಂದವಲ್ಲ. ಈ ಆಟದ ದಿನದ ನೆನಪನ್ನು ಜೋಡಿಗೆ ಬರೀ ಹೆಡ್ಡೆ ವಿಚಾರ ತಿಳಿಸುವಂತ ಕೆಲಸಗಾರರ ಅದಕ್ಕೆ ಜೊತೆಗೆ ನಮ್ಮ ಇಲ್ಲದ ಜೋಡಲಿ ಒಂದು ಅವಕಾಶ ನಮ್ಮ ಸಾಂಸ್ಕೃತಿಕ ಆಗಕ್ಕೂ ನಮ್ಮ ಬೇರೆ ಬೇರೆ ಕಾರ್ಯಕ್ರಮದ ಮೂಲಕವಾದ ಉದಾಹರಣೆಗೆ ನಮ್ಮ ಕೆಲವರು ಜೋಡಿಗೆ ಕಾರ್ಯಕ್ರಮದ ಬೇಡಿಕೆ ನಮ್ಮ ಜೊತೆಗೆ ಅವಕಾಶ ಅವಕಾಶ ಇತ್ತೀಚಿನ ಕಾರ್ಯಕ್ರಮದ ಮೂಲಕ ಆಪರೇಟಿ ಭಾರತೀಯ ವ್ಯವಸ್ಥೆ ಬಂದರೆ ವ್ಯವಸ್ಥೆ ಮಾಡಿದ ದಿವ್ಯಜ್ಯೋತಿ ಅಧ್ಯಕ್ಷರು ಮಾತ್ರ ಸದಸ್ಯರಿಗೆ ಹೃದಯಪೂರ್ಣ ಅಭಿನಂದನೆ ಪಡೆದು ನನಾದ ನಮ್ಮ ಪರಬಾರದು ಎಲ್ಲ ನಾಗರ ಶುರುವಾದ ನಮ್ಮ ಸಾಲು ಸಾಲು ಪರಬಾರ ಈ ಮಾತ್ರ ಪರಬಾರ ನಿಮ್ಮ ತಂಡದ ಮೂಲಕವಾದ ನಮ್ಮ ಹಿಂದೂ ಸಮಾಜಕ್ಕೆ
ಬಂದಿನ ಅವನ ಕೆಲಸಗಾರರಿಗೆ ಆವರಣ ಬಂದಿನ ಅದನ್ನು ಪುನಃ ಅವಕಾಶ ಮೂರು